सुखिनो भवन्तु लोका समस्ता सुखिनो भवन्तु तद्गोमा अमृतङ्गमय ओम शांति शांति। समस्त धार्मिक गुरुमಗಳು ಈ ಕ್ಷೇತ್ರವು ಮಾದಸ್ಪರ್ಶ ಮೊದಲ ಪುಣ್ಯಕ್ಷೇತ್ರ ಸಕಲ ಕಾರ್ಯದ ನಿಂತಿನ ಕಾರ್ಯ ನಿರ್ವಿಘ್ನವಾದ ಮಾತನ್ನು ಕೈಗೊಳ್ಳರು ಅಂಚೆಯಿಂದ ಹತ್ರ ನಾರಾಯಣ ಗುರುಕುಲ ತಗೊಂಡು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಬಂದ ಗುವೇ ಜಾತಿ ಪುಟ್ಟಲ್ಲ ಮಾನವರಾದ ಬದುಕೊಡ್ಬಂದು ಸಂದೇಶವಲ್ಲ ಸಮಾಜ ಸಾಧ್ಯ ಅಂಚನೆ ಈ ಶುಭ ದಿನ 42ನೇ ವರ್ಷದ ಈ ಪುಣ್ಯ ಪರ್ವಕಾಲಡು ಗುರುದೇವರು ಪ್ರಾರ್ಥನೆ ಮಾಡ್ಕೊಂಡ ಸಮಾಜ ಸಮಸ್ತ ಬಂಧುಲ್ಲ ಹುಟ್ಟಿಗೆ ಸೇರಿ ನಮ್ಮ ಪ್ರಾರ್ಥನೆ ಮಾಡ್ಕೊಂಡ ಮಾತೆರಿಗೆ ಆಯುರಾರೋಗ್ಯ ಭಾಗ್ಯ ದೀರ್ಘಾಯುಷ ಸುಖ ಶಾಂತಿ ನೆಮ್ಮದಿನ ಅನುಗ್ರಹಿಸುವುದು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಿಕೊಂಡು ಸಮಾಜದ ಅಭಿವೃದ್ಧಿ ಕಾರ್ಯವು ಮಾತೆಯನ್ನು ಕೈ ಜೋಡಿಸಬೇಕು ಇಂಜೇ ಮನಸ್ಸಿಗೆ ಶಕ್ತಿಯನ್ನು ಅನುಗ್ರಹಿಸಿಕೊಂಡು ನಮ್ಮ ಪ್ರಾರ್ಥನೆ ಓಂ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವ ಆ ಕಾರ್ಯ ನಮ್ಮ ಮಾತಿನ ಗುರುಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ನಮ್ಮ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಗೌರವ ಅಧ್ಯಕ್ಷರು ಶ್ರೀಮತಿ ಮೀನಾಕ್ಷಿ ಐತಪ್ಪ ಅಂಚನೆ ನಾರಾಯಣ ಗುರು ಮಹಿಳಾ ಮಂಡಳದ ಗುರುಕಾರ್ತಿ ಶ್ರೀಮತಿ ಚಂದ್ರಾವತಿ ಲಕ್ಷ್ಮಣ ಅಂಚನೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಗುರುಕಾರ್ಲು ಆನಂದ ಮಳಯಲ್ಕೋಡಿ ನಿಕುಲ್ಲ ಈ ಒಂಚಿ ಮಿತ್ತರ್ಮದ ಚಾವಡಿಡ್ ಓಲಗಾವಡು ಪಣದಕ್ಕೇನೊಂದುಲ್ಲ ಇತ್ತೆ ಈ ಒಂಜಿ ಸಭೆ ಲೇಸನ್ ಶುರು ಮಲ್ಪುನಾಗ ದೇವರೇನು ಸುಗುಪಿನ ನಮ್ಮ ಆದ್ಯ ಕರ್ತವ್ಯ ನಮ್ಮ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರೇರ್ದು ಗನದುಲ್ಲಯಿ ಮಲ್ಲಯೇ ನಂಬಿನ ಕ್ಲಿಗಯೆಂಬು ಕೊರ್ಪಿನ ಮನ ಮಹಿಮೆದ ಕರ್ತವೇ ಉಂಡೆ ಹೋಳಿಗೆ ಹಬ್ಬಗಾರಿಗೆ ಬಜಿಲು ತಾರಗೆ ಕರುಂಬುಲು ಪುಂಡಿ ಬಾಲೆ ಗುಣಸದ ಪುರ್ಲುನು ಆನೆ
ಗಂಜೇಕರ್ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ನಮ್ಮ ಈ ಪಿನ್ನೇರು ಓಲಗಾತೇರು ಎದುಕೋನೇರು ಉಲ್ಲೇರು ನಮ್ಮ ಸಂಸ್ಥೆದ ಗುರ್ಕಾರ್ಲು ಶ್ರೀ ವೇಣುಗೋಪಾಲ್. ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ 42ನೇ ವಾರ್ಷಿಕೋತ್ಸವ ಈ ಪೊರ್ಲು ಲೇಸದ ಉದ್ದೀಪನನ ಮಲ್ಪೆರೆ ಉಪುನ ಮಲ್ಲ ಬಿನ್ನೇರು ಡಾಕ್ಟರ್ ರಾಜಶೇಖರ್ ಕೋಟ್ಯಾನ್ ಗುರ್ಕಾರ್ಲು ಬಿಲ್ಲವರ ಮಹಾಮಂಡಲ ಮುಲ್ಕಿ ಮೇರೇನು ಸೇಡ್ದಿ ಕೂಟದ ಸಂಘದ ಸರ್ವ ಸದಸ್ಯರನ್ನ ಪರವಾದ ಯಾನು ಮೋಕೆಡು ಎತ್ಕೊಂಡೊಂದಿಲ್ಲ. ಈ ಲೇಸದ ಮಲ್ಲ ಬಿನ್ನೆ ಅದು ಪಾಲ್ಪಡೋನಂಚಿನ ಶ್ರೀ ಎ.ಜೆ. ಶೇಖರ್ ಆಡಳಿತ ಮುಕ್ತೇಶ್ವರರು ಉಮಾಮಹೇಶ್ವರಿ ಕ್ಷೇತ್ರ ಕಾಪಿಕಾಡು ಮೇರೆಲ್ಲ ಸಂಘದ ಸರ್ವ ಸದಸ್ಯರನ್ನೆಲ್ಲ ಪರವಾದ ಯಾನು ಈ ಪೊರ್ತುಡು ಮೋಕೆಡು ಎತ್ಕೊಳ್ಳೋದಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರು ವರ್ಯರನ್ನು ಸ್ಮರಿಸುತ್ತಾ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಇದರ 42ನೇ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭದಲ್ಲಿ ಸಂಘದ ವಾರ್ಷಿಕ ವರದಿಯನ್ನು ತಮ್ಮ ಮುಂದಿಡಲು ಸಂತೋಷಪಡುತ್ತೇನೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ತತ್ವ ಮತ್ತು ಆದರ್ಶಗಳನ್ನು ಮುಂದಿಟ್ಟುಕೊಂಡು 1977ರಲ್ಲಿ ಅಂದಿನ ಬಿಲ್ಲವರ ಯೂನಿಯನ್ ಮಂಗಳೂರು ಇದನ್ನು ಪ್ರಧಾನ ಕಾರ್ಯದರ್ಶಿ ದಿವಂಗತ ಎಂ ಆನಂದರವರ ಮಾರ್ಗದರ್ಶನದಲ್ಲಿ ಪರಿಸರದ ಸಮಾಜ ಬಾಂಧವರ ಒಗ್ಗೂಡುವಿಕೆಯಿಂದ ಸ್ಥಾಪನೆಗೊಂಡಿತು. ದಿವಂಗತ ಭಕ್ತಾನಂದ ಸುವರ್ಣರು ಅಧ್ಯಕ್ಷರಾಗಿದ್ದ ಕಾಲದಲ್ಲಿ
ಅವರ ಉದಾರ ಕೊಡುಗೆಯಿಂದ ಸಂಘವು 20 ಸೆನ್ಸ್ ಜಾಗವನ್ನು ಖರೀದಿಸಿತು. ಊರ ಪರ ಊರ ದಾನಿಗಳ ಹಾಗೂ ಸಮಾಜ ಬಾಂಧವರ ಸಹಕಾರದಿಂದ ನಿರ್ಮಾಣಗೊಂಡ ಈ ಸಭಾಮಂದಿರವನ್ನು 10/1/1988 ಅಂದಿನ ಕೇಂದ್ರ ಸರ್ಕಾರದ ವಿತ್ತ ಸಚಿವರಾದ ಸನ್ಮಾನ್ಯ ಬಿ ಜನಾರ್ದನ ಪೂಜಾರಿ ಅವರು ಉದ್ಘಾಟಿಸಿದರು. ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ನ ಅಧ್ಯಕ್ಷರಾದ ದಾಮೋದರ್ ಆರ್ ಸುವರ್ಣರು ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿದ್ದರು. ಈ ಸಂದರ್ಭದಲ್ಲಿ ಮುಂಬಯಿಯ ಉದ್ಯಮಿ ಸುರೇಶ್ ಜೆ ಸಾಲಿಯಾನ್ ಇವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಅಮೃತಾಶಿಲಾ ವಿಗ್ರಹವನ್ನು ನೀಡಿ ಸಹಕರಿಸಿರುತ್ತಾರೆ. 2001ರಲ್ಲಿ ಸಭಾಮಂದಿರದ ನೆಲ ಅಂತಸ್ತು ಕಾಮಗಾರಿಯ ಬಿಲ್ಡಿಂಗ್ ಕಾಂಟ್ರಾಕ್ಟರ್ ಶ್ರೀ ಸುಂದರ್ ಉಲ್ಲಾಲ್ ಇವರ ಸಹಕಾರ ಮತ್ತು ಮಾರ್ಗದರ್ಶನದಲ್ಲಿ ನಿರ್ಮಾಣಗೊಂಡಿತು. 2006ರಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ನಿರ್ಮಾಣಗೊಂಡಿತು. ನೂತನ ಧ್ಯಾನ ಮಂದಿರದಲ್ಲಿ ಶ್ರೀ ಗುರುಗಳ ಶಿಲಾಮೂರ್ತಿಯ ಪ್ರತಿಷ್ಠಾಪನೆಯನ್ನು ಶಿವಗಿರಿ ಮಠಾಧೀಶ ಪರಮ ಪೂಜ್ಯ ಶ್ರೀ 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 ಗೀತಾನಂದ ಶ್ರೀ ಸ್ವಾಮೀಜಿಯವರು ನೆರವೇರಿಸಿದರು. ಧ್ಯಾನ ಮಂದಿರದ ಉದ್ಘಾಟನೆಯನ್ನು ದೀಪ ಬೆಳಗಿಸುವುದರ ಮೂಲಕ ಮಾಜಿ ಕೇಂದ್ರ ಸಚಿವರಾದ ಸನ್ಮಾನ್ಯ ಬಿ ಜನಾರ್ದನ ಪೂಜಾರಿ ಅವರು ನೆರವೇರಿಸಿದರು. ಈ ಸಂದರ್ಭದಲ್ಲಿ ಶ್ರೀ ರಮನಾಥ್ ಕೋಟೆಕರ್ ಅವರು ಅಧ್ಯಕ್ಷರಾಗಿದ್ದರು. 2012ರಲ್ಲಿ ಶ್ರೀ ಗಣೇಶ್ ಎಸ್ಸಿಕೆ ಅಧ್ಯಕ್ಷರಾಗಿದ್ದ ಅವಧಿಯಲ್ಲಿ ಸಮುದಾಯ ಭವನ ನಿರ್ಮಾಣಗೊಂಡಿತು. ಇದರ ಉದ್ಘಾಟನೆಯನ್ನು ಉದಾರ ದಾನಿಗಳು ಶಿರಡಿ ಸಾಯಿಬಾಬಾ ಮಂದಿರ ಮಾಡೂರು ಇದರ ಆಡಳಿತ ಮುಕ್ತೇಶ್ವರರಾದ ಸುರೇಶ್ ಕೆಪಿ ಇವರು ನೆರವೇರಿಸಿದರು. ಮಾತೃ ಸಂಘದ 42ನೇ ವಾರ್ಷಿಕೋತ್ಸವದ ಸಂದರ್ಭದಲ್ಲಿ ನಮ್ಮ ಮಹಿಳಾ ಸಂಘದ ವಾರ್ಷಿಕ ವರದಿಯನ್ನು ನಿಮ್ಮ ಮುಂದಿಡಲು ಸಂತೋಷಪಡುತ್ತೇನೆ. ಸಂಘಟನೆಯಿಂದ ಬಲಯುತರಾಗಿರಿ, ವಿದ್ಯಾರ್ಜನೆಯಿಂದ ಸ್ವತಂತ್ರರಾಗಿರಿ ಎಂಬ ಗುರುವರಿಯರ ಸಂದೇಶದಂತೆ ನಮ್ಮ ಮಾತೃ ಸಂಸ್ಥೆಯು ಬಿಲ್ಲವ ರಜತ ಮಹೋತ್ಸವದ ಸಂದರ್ಭದಲ್ಲಿ ನಮ್ಮ ಮಹಿಳಾ ಸಂಘವು ರಚಿಸಲಾಯಿತು. ಗುರುವರಿಯರ ಕೃಪಾಶೀರ್ವಾದದಿಂದ ನಮ್ಮ ಮಹಿಳಾ ಸಂಘವು ಈವರೆಗೆ ವ್ಯವಸ್ಥಿತವಾಗಿ ಕಾರ್ಯನಿರ್ವಹಿಸುತ್ತಿದೆ. ಪ್ರತಿ ತಿಂಗಳ ಮೊದಲನೇ ಆದಿತ್ಯವಾರ 4 ಗಂಟೆಗೆ ಸರಿಯಾಗಿ ಗೌರವಾಧ್ಯಕ್ಷರ ಉಪಸ್ಥಿತಿಯಲ್ಲಿ ಅಧ್ಯಕ್ಷರ ಅನುಮತಿ ಮೇರೆಗೆ ಪ್ರಾರ್ಥನೆಯೊಂದಿಗೆ ನಮ್ಮ ಸಭೆಯು ಪ್ರಾರಂಭವಾಗುತ್ತದೆ. 3/3/2019 ಪೊಲಾಲಿ ದೇವಸ್ಥಾನಕ್ಕೆ ಮಾತೃ ಸಂಘದವರ ಜೊತೆಯಲ್ಲಿ ಅಕ್ಕಿ ಮತ್ತು ತೆಂಗಿನಕಾಯಿ ಹೊರೆಕಾಣಿಕೆಯಾಗಿ ಕೊಟ್ಟಿರುತ್ತೇವೆ. 27/4/1919 ಕೋಟೆಕಾರು ವೈದ್ಯನಾಥ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಕ್ಕೆ ಸಾಯಂಕಾಲ 4 ಗಂಟೆಗೆ ಕೋಟೆಕಾರು ಬೀರಿಯ ಸಿದ್ಧಿವಿನಾಯಕ ಭಜನಾ ಮಂದಿರದಿಂದ ನೆರವೇರಿದ ಹಸಿರು ಕಾಣಿಕೆ ಮೆರವಣಿಗೆಯಲ್ಲಿ ನಮ್ಮ ಸದಸ್ಯರು ಪಾಲ್ಗೊಂಡಿದ್ದರು. 15/4/2019 ಧ್ಯಾನ ಮಂದಿರದಲ್ಲಿ ವಿಷು ಹಬ್ಬದ ಅಂಗವಾಗಿ ಬೆಳಿಗ್ಗೆ 6ರಿಂದ 8ರವರೆಗೆ ನೆರವೇರಿದ ನಮ್ಮ ಸದಸ್ಯರು ಹಣ್ಣು ತರಕಾರಿಗಳನ್ನು ನೀಡಿ ಭಜನೆಯಲ್ಲಿ ಭಾಗವಹಿಸಿರುವೆವು. 2/6/2019 ನೆರವೇರಿದ ಸಭೆಯಲ್ಲಿ ಶ್ರೀಮತಿ ಮೀನಾಕ್ಷಿಯವರನ್ನು ಗೌರವಾಧ್ಯಕ್ಷರಾಗಿ ಹಾಗೂ ಶ್ರೀಮತಿ ಚಂದ್ರಾವತಿಯವರನ್ನು ಅಧ್ಯಕ್ಷರಾಗಿ ಆಯ್ಕೆ ಮಾಡಲಾಯಿತು. ಉಪಾಧ್ಯಕ್ಷರಾಗಿ ಶ್ರೀಮತಿ ಪುಷ್ಪಶೇಖರ್ ಇವರನ್ನು ಆರಿಸಲಾಯಿತು. ಕಾರ್ಯದರ್ಶಿಯಾಗಿ ಶ್ರೀಮತಿ ನಾಗವೇಣಿ ಶ್ರೀಧರ್, ಜೊತೆ ಕಾರ್ಯದರ್ಶಿಯಾಗಿ ಶ್ರೀಮತಿ ಮಂಗಲಾ ರಾಜೇಶ್, ಕೋಶಾಧಿಕಾರಿಯಾಗಿ ಶ್ರೀಮತಿ ಗುಲಾಬಿ ವಾಮನ ಇವರನ್ನು ಆಯ್ಕೆ ಮಾಡಲಾಯಿತು. ಸಂಘದ 42ನೇ ವರ್ಷದ ವಾರ್ಷಿಕೋತ್ಸವಗೂ ಮಾತಾ ಸೇರ್ದಿನಂಚಿನ ನಮ್ಮ ಸಮಾಜ ಬಾಂಧವ್ಯರೇ ಆನಾಡ್ಜೋಲೆ ಪೊನ್ನು ಪೊಂಜೋಲೆ ಎಲ್ಲಿ ಮಲ್ಲ ಮಾತೆರೆಗಳ ಬಾಲೆಲೆಗೆ ಯಾನು ಸೊಲ್ಮೇಲು ಸಂದಾಯ್ತ ಮಲ್ತೊಂದಿಲ್ಲ. ಕೊಲ್ಯ ಬಿಲ್ಲವ ಸಂಘಗೂ ಯಾನೊಂದು 3ನೇ ಸರ್ತಿ ಬರ್ಪಿನಿ. ನಮ್ಮ ಬಿಲ್ಲವ ಸಮಾಜದ ಹಿರಿಯರ್ನಗಳು ಸಮಾಜ ಒಗ್ಗಟ್ಟುಗಸರಾದ ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶ ದರ್ಶೋಗಸರಾದ ಅಲ್ಪ ಅಲ್ಪ ಅಕಲ್ಲ ಮೇಯ್ತ ಬೆಚ್ಚ ನೆತ್ತಿರ್ನ ಬೆಗರಾದ ಜಬಡಾದ ನಂಗೆ ಸಂಘ ಕಟ್ಟದು ಗುರುಕುಲ್ನ ಪೂಜೆ ಪುರಸ್ಕಾರ ಮಲ್ಪರೆಗಸರಾದ ಸಮಾಜ ಒಟ್ಟುಗು ಪತಂಪೋರೆಗಸರಾದ ಸಮಾಜದ ಒಂಜಿ ಒಗ್ಗಟ್ಟನ್ನು ತೋಜಾರೆಗಸರಾದ ದೇಶೋಡು ಕಟ್ಟದು ಕೊಡ್ತೇರಿ ಹಿರಿಯರ್ನಕುಲು ನಂಗೆ ಅವೇ ಪ್ರಕಾರ ನಮ್ಮ ಮಾತೆರ್ಲ ಕಿರಿಯರ್ನಕುಲು ಇತ್ತೆತ್ತಿನ ಹಿರಿಯರ್ನಕುಲು ಮೆಗ್ಗೆ ಫಲ ಲೆಕ್ಕ ತಗೆ ತಂಗಡಿ ಲೆಕ್ಕ ಇಲ್ಲಿ ಮಲ್ಲೆ ಕಿನ್ನಿ ಬಾಲೆ ಒಟ್ಟಿಗೆ ಸೇರಿದು ಗುರುಕುಲ್ನ ಪೂಜೆ ಮಲ್ತೊಂದು ಪೊರ್ಲು ಕಂಠದ ಸಂಘಟನೆ ಮಲ್ತೊಂದು ನಮ್ಮ ಮುಂದುವರಿಸೊಂದಿಲ್ಲ. ನಮ್ಮ ಸಮಾಜ ತುಳುನಾಡು ಬಲಿಷ್ಠವಾಯನ ಸಮಾಜ, ಅಪಾರ ಸಂಘಟನೆತ್ತಿನಂಚಿನ ಸಮಾಜ. ನಮ್ಮ ಸಮಾಜದ ದೊಡ್ಡ
ಗಟ್ಟಿ ಸಂಘಟನೆ ಎಂಕೆ ನೋಡು ತುಳುನಾಡು ಬೇತೆ ಸಂಘಟನೆ ಇಚ್ಚು ಒಂಜಿ ಗ್ರಾಮಗೂ ಒಂಜೊಂಜಿ ಸಂಘಟನೆ ಒಂಜೊಂಜಿ ಗುರುಕುಲ ಮಂದಿರ ಇತ್ತನಲ್ಲ ಜನ ಮಸ್ತ್ ಸೇರೋಂಡು ಕೆಲಸ ಬುಡ್ದು ವಾ ಕಾರ್ಯಕ್ರಮ ಪ್ರೋಗ್ರಾಮ್ ಇತ್ತನೆಲ್ಲ ಬುಡ್ದು ಬತ್ತದು ಸಂಘಟನೆ ತೋಜವನಂಚಿನ ಬಲ ಶಕ್ತಿ ಉಂಡಂದ ಬಿಲ್ಲವ ಸಮಾಜಡು ಉಂಡು ಯಾನು ಹೆಚ್ಚದಲ್ಲ ಪಾತಿರುಜಿ ಸಮಾಜದ ಅಕಲಿಗೆ ಏರು ನನ್ನಲ ಮಸ್ತ್ ಜನ ಬರ್ರೆ ಉಳ್ಳಾರ ಅಕಲಿಗೆ ನಮ್ಮ ಮತ್ತು ತೆರಿಪವನ ಕೆಲಸ ನಮ್ಮ ಮಲ್ಪೋಡು ನಮ್ಮ ಇಲ್ಲಡು ಏರು ಆನ್ ಜೋಕುಲು ಯಂಗ್ ಜನ್ರೇಷನ್ ದಕುಲು ಅಂತ ಕಮ್ಮಿ ಬರ್ಪೇರು ಅಕಲಿಗೆ ನಮ್ಮ ಅಮ್ಮೆರ್ನಕುಲ್ಲ ಅಪ್ಪೆಲ್ಲುಲ ಜೋಕುಲೆಗ್ ನಮ್ಮ ಸಮಾಜದ ಸಂಘಟನೆ ತೆರಿಪಾದು ನಾರಾಯಣ ಗುರುಕುಲ್ನ ಭಕ್ತಿ ಪ್ರೀತಿನ ತೆರಿಪಾದು ಎಜುಕೇಷನ್ ಮಲ್ಪುನ ಇಲ್ಲೇ ಬಾಲ್ಯಲೆ ಜೋಕುಲೆಗ್ ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶವನ್ನು ಪಂಡದು ಮಾತೆರಗಳ ಸಮಾಜದ ಮುಟ್ಟ ಬರ್ಪಿಲ್ಲೆಕ್ಕ ನಮ್ಮ ಮಲ್ಪುನ ನಮ್ಮ ಕರ್ತವ್ಯ ನಮ್ಮ ಧರ್ಮ ಸಮಾಜ ಬಂದಾಗ ಒಂಜಿ ಸಮುದ್ರ ಇತ್ತಿಲ್ಲೆಕ್ಕ ಸಮುದ್ರ ನಮ್ಮ ಇತ್ತಿನಡೆಗೂ ಬರ್ಪೂಜಿ ನಮ್ಮನೆ ಸಮಾಜ ಇತ್ತಿನಡೆ ಪೋಡಾಪು ಆಯ್ತು ಯಾನ್ಲ ಒಂಜಿ ಸಮಾಜ ಪನ್ನಾಗ ಇಂಕ ಅಪಾರ ಪ್ರೀತಿ ಸಮಾಜ ಪನ್ನ ಇಂಕ ಅಪಾರ ಭಕ್ತಿ ಓವು ಬೇಲೆತ್ತುಂಡ ಓವು ಕೆಲಸ ಎತ್ತುಂಡಲ್ಲ ಯಾನು ಪೂರ ಬುಡ್ದು ಯಾನು ಸಮಾಜದಡೆ ಬರ್ಪೆ ಯಾನು ಇನಿ ಇಡೀಕಿನಿ ಬರ್ಪೇಟಿತ್ತು ಯಾನು ಅಧ್ಯಕ್ಷರ ಪಂಡ ತುಂಬ ರಡ್ಡು ಸರ್ತಿ ಬೊಯ್ದಾನು ದಯಗೆ ಯಾನು ಗಳಿಗೆ ಎದಲೆದೆಲ್ಲ ಬರ್ಪಿನಿಂದು ಅಂಡಲಾಗ 2-3 ಸರ್ತಿ ಫೋನ್ ಮಲ್ತೇರು ಇಜ್ಜಿರು ಬಲೆ ಬಲೆಂದು ಒವ್ವ ಬೇತ ಕೆಲಸ ಎತ್ತುಂಡು ಯಾನು ಬತ್ತೆ ಬೊಂಬಾಯ್ದು ಲೆತ್ತಿನೇ ಕಸರದು ಸಮಾಜ ಪನ್ನಾಗೆ ಅಂದೇ ಬಣ್ಣಿನ ನಮ್ಮ ಮಾತೆಲ್ಲ ಸಮಾಜದ ಮಿತ್ತ ಅದೇ ಪ್ರೀತಿ ದೀಕ ಅದೇ ಭಕ್ತಿ ಮಲ್ಪುಗ ಸಮಾಜವನ್ನು ಒಟ್ಟಿಗೆ ಪತಂ ಪೋಡುಂದಂಡ ಪ್ರೀತಿ ಪ್ರೇಮನೇ ಇಂಪಾರ್ಟೆಂಟ್ ನಾವು ಒರಿಯರಿಗೆ ಒರಿಯರನ್ನ ನಮ್ಮ ಒಗ್ಗಟ್ಟು ಮಲ್ತೊಂದು ಗುರುಕುಲ್ನ ತತ್ವನು ಪತ್ತೊಂದು ನಮ್ಮ ನಡತೊಂದು ಮಾತ್ರ ಸಮಾಜ ಗಟ್ಟಿಯಾರ ಸಾಧ್ಯ ನಮ್ಮ ಒಗ್ಗಟ್ಟನ್ನು ತೋಜಾಗ ಮಹಾಮಂಡಲ ಪನ್ಪಿನ ಒಂಜಿ ಮಾಮಲ್ಲ ಸಂಸ್ಥೆ ಉಂಡು ಆಯ್ತು ಹಡಿಟ್ಟು ನಮ್ಮ ಒಂದು ಕೊಲ್ಯ ಸಂಘಲ ಉಂಡು ಮಹಾಮಂಡಲದ ಅಂಡರಡಿತ್ತಿನ ಈ ಸಂಘೋಗಸರದು ದುಂಬುಲ ಮಸ್ತ್ ಸಹಾಯ ಮಲ್ದಂಡು ನನ್ನಲ್ಲ ಇಂಚಿನ ಇತ್ತಂಡ ಮಹಾಮಂಡಲ ನಿಕ್ಕ ಸಹಾಯ ಮಲ್ಪರ ಉಂಡೊಂದು ಪನ್ನೊಂದು ನಮ್ಮ ಎಲ್ಲಂಜಿ 26 ತಾರೀಕು ಪುತ್ತೂರು ನಿಗಲೆ ಮಾತುಗಳು ಗೊತ್ತುಂಡು ಕೋಟಿ ಚೆನ್ನೈರ್ನ ಮೂಲ ಸ್ಥಾನ ಅಪ್ಪೆ ದೇವಿ ಬೈದೇದಿನ ಮೂಲ ಸ್ಥಾನ ತಮ್ಮಲೆ ಸಾಯನ ಬೈದೇದಿನ ಮೂಲ ಸ್ಥಾನ 25 ತಾರೀಕು ದಿಂಚಿ ಅಲ್ಪ ಬ್ರಹ್ಮ ಕಲಶೋತ್ಸವ ನಡಪರ ಉಂಡು ಪೂರ ಬಾರಿ ಪೊರ್ಲೋಡು ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಇಡೀ ದೇಶ ವಿದೇಶದ ಬಿಲ್ಲವ ಸಮಾಜದ ಅಕುಲು ಬೆನ್ನಿನ ಪನವನ್ನು ಮಂತ ಕೋರೊಂದು ಉಲ್ಲೇರು ಕೋರ್ದು ಬಾರಿ ಪೊರ್ಲು ಕಂಟು 3 ಬೈದುಂಡು ಆಯ್ತು ಆ ಅಧ್ಯಕ್ಷರೆಲ್ಲ ನಮ್ಮ ಸಮಿತಿದ ಅಧ್ಯಕ್ಷರು ಜಯಂತ್ ನಡುಬೈಲುಳ್ಳೇರು ಬ್ರಹ್ಮ ಕಲಸದ ಅಧ್ಯಕ್ಷರ ಮೂಲ ಪಿತ್ತಂಬರ ಹೆರೇಜರು ಬೈದೇರು ಪ್ರಧಾನ ಕಾರ್ಯದರ್ಶಿಗಳು ರವಿ ಪೂಜಾರ್ಲು ಬೈದೇರು ಅಂಚನೆ ಮಾತೆರೆಗಳ ಎನ್ನಲೊಂಜಿ ವಿನಂತಿ ಅಕುಲ್ಲ ಪನ್ವೇರು 26 ತಾರೀಕು ಬಕ್ಕ 2 ತಾರೀಕು ಮೊಟ್ಟ ನಡಪರಿತಿನ ಬ್ರಹ್ಮ ಕಲಸೋಗು ನಿಕುಲು ಮಾತೆರ್ಲ ಬರೋಡು ಅವು ಅತ್ತಂದೆ ಪ್ರತಿ ಒರಿಯಾಗಲ ಪ್ರಚಾರ ಕೊರದು ನಮ್ಮ ಸಮಾಜದ ಕುಲು ಎಲ್ಲಿ ಮಲ್ಲ ಮಾತೆರ್ಲ ಬರೋಡು ಪಂದ್ಯ ನಿಕಂಡ ವಿನಂತಿ ಮಲ್ಪು ಗೆನ್ಪುದ ದಿನಕುಲು ಕೈತಡೆ ಬರೋದುಂಡು ಒಂದುವೇ ಫೆಬ್ರವರಿ 25 ಮಾರ್ಚ್ ಐನು ಮುಟ್ಟ ಧಾರ್ಮಿಕ ವಿಧಾನಲಡು ನಮಕ್ ಮಾತೆರೆಗಳ ಪುಣ್ಯದ ಜಾಗದ ಲಕ್ಕದ ತೋಚರೆ ಉಂಡು ಈ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವದ ಲೆಪ್ಪೋಲೆದ ಬಿಡುಗಡೆ ಈ ಪೊರ್ತುಡು ಆಯರೆ ಉಂಡು ಬಂದುಲೆ ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೂ ಶ್ರೀ ಕ್ಷೇತ್ರದ ಗೆಜ್ಜೆಗಿರಿ ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಗುರ್ಕಾರ್ಲುಲ್ಲಿರು ಶ್ರೀ ಪಿತಾಂಬರ ಹೇರಜ ಮೇರು ಮೆತ್ತರ್ಮದ ಚಾವಟಿಗೆ ಬರಡು ಅಂಚನೆ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ್ ಬಿಲ್ತಲ್ ನೆತ ಪ್ರಧಾನ ಕಾರ್ಯಂತರು ಶ್ರೀ ರವಿ ಪೂಜಾರಿ ಚಿಲಿಂಬಿ ಮೇರುಲ್ಲೇರು ಅಂಚನೆ ಸಮಿತಿ ಬೊಕ್ಕ ಟ್ರಸ್ಟಿಲು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲು ಮೇರುಲ್ಲೇರು ಮುಕುಲ್ ಮಾತೆರ್ಲ ಮಿತ್ತರ್ಮದ ಚಾವಟಿಗೆ ಬರಡು ಪುಣ್ಯ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶೋತ್ಸವ ಉಚ್ಚಯದ ಲೆಪ್ಪೋಲದ ಒಂಜಿ ಬಿಡುಗಡೆ ಮನ್ಪೊಡು ನಮ್ಮ ಈ ಒಂಜಿ ಲೆಪ್ಪೋಲಿನ ಬಿಡುಗಡೆ ಮನ್ಪೊಡು ಬನ್ನೊಂದು ಕೇನೊಂದುಲ್ಲೆ ಬಂದುಲೆ ದಿನ ಕೈತಲ್ ಬರೊಂದುಂಡು ಫೆಬ್ರವರಿ 25 ತಾರೀಕು ದಾನಿ 4 ಊರು ಸೇರೊಂದು ಗೆಜ್ಜೆಗಿರಿತ ಆ ಪುಣ್ಯ ಕ್ಷೇತ್ರಗೂ ನಡೆಪಾಡುಗ ನಮ್ಮ 4 ಊರದ ಪುದೆ ಕಾಣಿಕೆಲು ಒಂಚೆ ಊರು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಕ ಪುತ್ತೂರ್ದ ಮಲ್ಲ ಕಂಡದ ದೊಂಪಡು ಒಟ್ಟು ಸೇರಿಯರುಂಡು
ನಾಲೂರ್ದ ಭಕ್ತರು ಒಟ್ಟು ಸೇರ್ದು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿದ್ದಲ್ಗ ಪುದೆ ಕಾಣಿಕೆದ ಮೆರವಣಿಗೆ ಫೆಬ್ರವರಿ 25ನೇ ತಾರೀಕದಾನಿ ಶುರು ಆಯರಂಡು ನಮ್ಮ ಈ ಊರೂರ್ದಲ ಹೆಚ್ಚಿನ ಸಂಖ್ಯೆಡ್ ಭಕ್ತ ಬಾಂಧವರು ಒಟ್ಟು ಸೇರೊಂದು ಪುದೆ ಕಾಣಿಕೆ ಭಜನ ಮಂಗಲೋತ್ಸವದ ಮೂಲಕ ಕೊಲ್ಯ ಬಿಲ್ಲವ ಸೇವ ಸಮಾಜ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಮಂದದುಳ್ಳರು ಇನಿ ಒಂಜತ್ತು ಒಂಜಿ ರೂಪಡು ಜೋಕುಲೆಗೆ ವಿದ್ಯಾಭ್ಯಾಸ ಕೊರ್ಪಣ ಮೂಲಕ ಹೆಚ್ಚಿನ ವಿದ್ಯಾರ್ಥಿ ವೇತನ ಅವತ್ತಂದೆ ಬೇತೆ ಬೇತೆ ಇಲ್ಲಿ ಕಟ್ಟದ ಆರ್ಥಿಕ ಪರಿಸ್ಥಿತಿಯನ್ನು ಮಸ್ತ್ ಕರೆಕ್ಟ್ ಯಾನ ತೂವೊಂದುಳ್ಳೆ ದಿಕ್ಕು ಒತ್ತು ಮುಲ್ಪದ ಯುವವಾಹಿನಿ ಕೊಲ್ಯ ಘಟಕಲ ಒಟ್ಟಾತ್ ಒಂಜಿ ಜವಣ್ಣೀರ್ನ ಮೂಲಕ ಮುಲ್ಪ ಸೇವಾ ಸಮಾಜದ ಮೂಲಕ ಒತ್ತು ಕೊರ್ಪುಣಂಚಿನ ಒಂಜಿ ಕೆಲಸ ಒಂದುಂಡು ಅಯ್ಯರ್ತಲ ಮಲ್ಲ ವಿಶೇಷ ಪಂಡ ವರ್ಷಡು ಒರಿ ಗುರಿಕರು ಪನ್ಪುಣವು ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಐನ ತೊಜ್ಪೊಂದುಂಡು ದಯಪಂಡ ಹೆಚ್ಚಿನ ಬಿಲ್ಲವ ಸಂಗೋಟು ಸಾಧಾರಣ ಉದಾಹರಣೆಗೆ ಯಾನೆ ಒಂಜಿ ಪುತ್ತೂರು ಬಿಲ್ಲವ ಸಂಗೋಟು 7 ವರ್ಷದಕ್ಕೆ ಯಾನೆ ಉಳ್ಳೆ ಅಂಡ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜರು ಎಂಕು ಗೊತ್ತಿತ್ತ ಲೆಕ್ಕ ವರ್ಷಗೋರ ಚೇಂಜ್ ಆವಂತೆ ಇಪ್ಪೇರು ಅಂಚಿನ ಮಲ್ಲ ಒಂಜಿ ನಾಯಕತ್ವ ಕೊರ್ಪುಣಂಚಿನ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ನಿಜವಾತ್ ಎಡ್ಡೆ ಕೆಲಸ ಮಲ್ಪುಂಡು ಕೂಡ ಒಂಜಿ ಆಸೆ ಆಗ್ಲೇ ಎದುರುಂಡು 45 ಸೆನ್ಸ್ ಜಾಗನ ಖರೀದಿ ಮಂದದ ಒಂಜಿ ಮಲ್ಲ ಸಮಾಜಗೂ ಆಪುಣಂಚಿನ ಒಂಜಿ ಮಲ್ಲ ಗುರುಮಂದಿರ ಅವಾರ್ಡ್ ಸಭಾಭವನ ಕಟ್ಟೋಡು ಪನ್ಪುಣ ಒಂಜಿ ಕನಸಲ ಉಂಡು ಆ ಕನಸಿಗೆ ಅವನು ಮಾತ ಬಿಲ್ಲವ ಸಮಾಜದ ಬಂಧುಲು ಒಟ್ಟಾದ ಸೇರಿಯನ್ನ ಮಾತ್ರ 4 ಕೈ ಸೇರಿನ ಮಾತ್ರ ಸೇರುವುದು ಪನ್ಪುಣ ಏನು ಈ ವೇದಿಕೆ ಪಣ್ಯರ ಎಮ್ಮೆ ಪರಪೆ ಬಂಧುಲೆ ಇನಿ 42ನೇ ಭಜನಾ ಮಂಗಲೋತ್ಸವದ ಮೂಲಕ ಇಡೀ ಸಮಾಜದ ಬಂಧುలను ಒಟ್ಟು ಸೇರುವಂತ ಉಳ್ಳರು ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿನ ತತ್ವ ಆದೇಶನ ಪತ್ತೊಂದು ನಮ್ಮ ಮಾತ ಒಂಜಿ ಸಂಘಟನೆ ಅಡಿಯಟ್ಟು ಪೋಂದುಳ್ಳ ಇನಿ ಸಮಾಜದ ಮೂಲಕ ಭಜನೆದ ಮೂಲಕ ಇನಿ ನಮ್ಮ ಜನಕುಲಿಗೆ ಇನಿ ಅಲ್ಲಲ್ಲಿ ತೆರಿಪೋಂದುಳ್ಳ ಒಂಜಿ ಕಾಲೋಟು ಕುಡುಕುಟುಂಬ ಇಪ್ಪುನಾಗ ಇಲ್ಲ ಹಿರಿಯರ್ ನಗಲು ಒಂಜಿ ಇಲ್ಲಲು 45 ಜನ ಇಪ್ಪುನಾಗ ಆ ಇಲ್ಲಲು ಬಯ್ಯತ ಪೊಡ್ತರು ಪ್ರತಿ ಊರಿಲ ಭಜನೆ ಮಲ್ಪಣಂಚಿನ ಒಂಜಿ ಕ್ರಮ ಇತ್ತಂಡು ಆಡ ಘಟ್ಟ ಚೇಂಜ್ ಆವೊಂದಿಪ್ಪುಡು ಕಾಲಕ್ರಮೇಣ ನಮ್ಮ ಮಾತ ಚೇಂಜ್ ಆವೊಂದುಳ್ಳ ಇನಿ ಪ್ರತಿಯೊರಿಯಾಗಲ ಬಯ್ಯತ ಸಮಯ ಪುಡ್ಸೋದಿದ್ದಿ ಪೊಂಜನೆಗ್ಲಿಗೆ ಅಂಡ ಆಜಿ ಗಂಟೆ ಬುಕ್ಕ ಧಾರಾವಾಹಿ ಸಾಲ ಸಾಲ ಸೀರಿಯಲ್ ಬರ್ತೋದುಂಡು ಆಂಜನಗ್ಲಿಗೆ ಕತ್ತಲೆ ರಾತ್ರಿ ಎನ್ಮವರ್ಮ ಗಂಟೆ ಅಂಡ್ಲ ಬಿಜಿ ಆತು ಅಗ್ಲಿನ ಲೋಕೋಟ ಇಪ್ಪೇರು ಜೋಕ್ಲೆಗೆ ಅಗ್ಲಿನ ಕೈತ ಸಾಧನ ಕೊರ್ತು ಅಗ್ಲಿನ ಒಂಜಿ ಮೂಲೆ ಗುಟ್ಟು ಕಡಪೊಡ್ತು ಅಗ್ಲಿಗೆ ಅಗ್ಲಿನ ಲೋಕೋಟೆ ನಮ್ಮ ಕಡಪಡೋದುಳ್ಳ ಆಂಡ ಇಂಚಿನ ಒಂಜಿ ನಮ್ಮ ಸಂಗೋಟು ಅವಾರ್ಡ್ ನಮ್ಮ ಮುಟ್ಟ ಅವಾರ್ಡ್ ಮೂಲಕ ಒಂಜಿ ಭಜನೆದ ಮೂಲಕ ಅಗ್ಲಿನ ಲೆಪ್ಪುಡ್ತು ಅಗ್ಲಿಗೆ ಧರ್ಮ ಲೇಸದ ಬಗ್ಗೆ ಒಂಜಿ ತಿಳುವಳಿಕೆ ಮಾತ್ರ ಮುಟ್ಟನ ಮಾತ್ರ ಇನಿ ನಮ್ಮ ಜೋಕುಲು ನಮ್ಮ ಒಟ್ಟಿಗೆ ಬರಿಯರಾಪುಂಡು ಇನಿ ಮೂಲೆ ಏತ ಜೋಕುಲು ಇನಿ ಐತಾರ ಜೋಕುಲು ಇದ್ದಿಯರು ಜೋಕುಲಿಗೆ ಬರಿಯರ ಒಂಜಿ ಮನಸ್ಸಿದ್ದಿ ಅಂಡ ಆ ಜೋಕುಲಲ್ಲಿ ಲೆತೊಂದು ಬರ್ಪುನ ವೇದನ ನಮ್ಮ ಇಲ್ಲದ ಅಪ್ಪೆಮ್ಮನಗಳು ಮಲ್ಪೊಡೈನ ಕರ್ತವ್ಯ ಇನಿ ಏತ ಜನ ಪೋಯಿಂದ ಪಂಡಲ ಜೋಕುಲು ಬರಿಯರ ರಡಿದ್ಯರು ಆಂಡ ಆ ಜೋಕ್ಲೆನ ಬರ್ಪನ ಜೋರು ಮಾಂತದಲ್ಲಿ ಎತ್ತೊಂದು ಬರ್ಪನ ಅಲ್ಲ ಆ ನಮ್ಮ ಕೆಲಸ ಮಲ್ಪೋಡು ಏನು ಹೆಚ್ಚಿನ ಕುಡ್ಲ ಪುತ್ತೂರು ಹಿಡ್ದು ಪೋನಾಗ ಎನ್ನ ಮಗನ ಇಲ್ಲಿಯ ಏನು ಲೆತ್ತೊಂದು ಪೋಪೆ ಬಲಾಂದು ಬರ್ಪುಜಿ ಬನ್ಪೆ ಜೋರು ಮಂತದಲ್ಲಿ ಎತ್ತೊಂದು ಪೋಪೆ ದಯ ಪಂಡ ಬರ್ಪುಜಿ ಪಂಡ ಅಗ್ಲಿಗೆ ಅಮ್ಮೆ ಪಿದೈ ಪೋಂಡ ಅಗ್ಲಿಗೆ ಅಪ್ಪೆನ ಏಪಲ ಪ್ರೀತಿ ದಾಸ್ತಿ ಅಪ್ಪೆ ಎಂಚಿನ ಪಂಡಲ ಕೇನ್ ಪೇರು ಅಮ್ಮೆನ ಪೋಟಿಗೆ ಎಪ್ಪುಂಡು ಇಲ್ಲಲ್ಲಿ ಇದ್ದಂಡ ಮೊಬೈಲ್ ಇಟ್ಟು ಗೊಬ್ಬೋಲಿ ಅಂಚಿನ ಮಲ್ಪೊಳಿ ಪನ್ಪುಣ ಒಂಜಿ ಭಾವನೆ ಎಪ್ಪುಂಡು ದಯ ಪನ್ಪೆ ಪಂಡ ಇನಿ ನಮ್ಮ ಜೋಕುಲು ರಡ್ಡು ಕಣ್ಣುಲು ನಮ್ಮ ಏತ ಆಸ್ತಿ ಗೀಸ್ತಿ ಮಲ್ಪ ಆಂಡ ಆ ರಡ್ಡು ಜೋಕ್ಲೆನ ಅವು ಆಸ್ತಿ ಮಂತದು ಅಗ್ಲಿನ ಎಡ್ಡೆ ನಾಗರಿಕ ಪ್ರಜ್ಞೆ ಮೂಲಕ ಕೊಂಡ ಮಾತ್ರ ನಮ್ಮ ಇನಿ ಸಮಾಜದ ಮಿತ್ತು ಬರೆಯರ ಸಾಧ್ಯ ಆಪುಂಡು ಅಂಚಿನ ಕೆಲಸ ಇನಿ ನಮ್ಮ ಸಮಾಜದ ಮೂಲಕ ಬರೋಡು ಅವಳ ನಮ್ಮ ಬಿಲ್ಲವ ಸಮಾಜಟು ಇನಿ ಏತ್ತ ಜವಣ್ಣೇರ ಅವಾರ್ಡ್ ಜವಂತಿಲ್ ಅವಾರ್ಡ್ ಇನಿ ಇಂಚಿನ ಕಾರ್ಯಕ್ರಮ ಬರಿಯರ ಪೋಡಿಪೇರು ಹೆಚ್ಚಿನಗ್ಲು ಅಗ್ಲಿಗೆ ಪೂಜಾರಿ ಪನ್ಪುಣವೇ ಒಂಜಿ ತಾಕ್ಷರ ಭಾವನೆ ಪನ್ಪುಣ ಭಾವನೆ ನಮ್ಮ ಜವಣ್ಣೇರು ಜವಂತಿನಗ್ಲೆಟ ಉಂಡು ಅಂಚಿನ ಅಗ್ಲಿನ ಲೆತ್ತೊಂದು ಬರ್ತದು ನಮ್ಮ ಸಮಾಜದ ನಾರಾಯಣ ಗುರುಗಳಿನ ಆ ಶಕ್ತಿದ ಮಹಿಮೆನ ಎಂಚಿನ ಪನ್ಪುನೇನು ತೆರಿಪನ ಮಾತ್ರ ಇನಿ ಸಮಾಜದ ಸಂಘಟನೆ ಅವು ನಾರಾಯಣ ಗುರುಕುಲೇರು ಪಂತೇರು ಸಂಘಟನೆಯಿಂದ ಬಲಯುತರಾಗಿದ್ದು ಪಂಡತ್ ಆಂಡ ಸಂಘಟನೆ ನಮ್ಮ ಬಲಯುತ ಆಂಡ ಶಕ್ತಿ ಬರ್ಪುಂಡು ಸಂಘರ್ಷ ಗತ್ತು ಇನಿ ನಮ್ಮ ಸಮಾಜದ ಸಂಘರ್ಷದ ಮೂಲಕ ನಮ್ಮ ಪೋದುಲ್ಲ
ಆಂಡ ಆ ನಾರಾಯಣ ಗುರುಗಳು ಪನ್ಪುಣ ಪಾತೆರಿಗೂ ಬೆಲೆ ಕೊಡ್ತು ನಮ್ಮ ಆರ್ನ ಶಕ್ತಿದ ಮಹಿಮೆನ ಅರಿತೊಂದು ನಮ್ಮ ಒಂಜಾತು ಪೋಯಿ ಪನ್ಪುಣ ಭಾವನೆ ಏನು ಪಣ್ಣೊಂದು ವೇದಿಕೆಡು ಮಸ್ತ್ ಜನ ನನ್ನ ಪಾತೆರೆಯರು ಉಳ್ಳೇರು ಮಲವಲ್ಲ ಗುರಿ ಕರ್ನಗಳು ಎನ್ನ ಹಿರಿಯರ್ನಗಳು ಉಳ್ಳೇರು ಯಾನ ನಿಗ್ಲಟ ಈತೆ ಮನವಿ ಮಲ್ಪುಣ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ಎಂಚಿನ ಸಮಾಜಮುಖಿ ಕೆಲಸ ಮಲ್ಪುಂಡ ಐಕೆ ಮಾಂತ ಮುಲ್ಪದ ಪರಿಸರ ತಗ್ಲು ನಿಗಲು ಒಂಜಿ ವರ್ಷದ ಒಂಜಿ 2 ಕಾರ್ಯಕ್ರಮ ಆಪುಣ ಆ ಕಾರ್ಯಕ್ರಮಗೂ ನಮ್ಮ ಇಲ್ಲಾಳು ನಮ್ಮ ಈ ಕಾರ್ಯಕ್ರಮ ನಮ್ಮವು ಪನ್ಪುಣ ಭಾವನೆಟ್ಟು ಪ್ರತಿ ಒರಿಲ್ ಬತ್ತನ ಮಾತ್ರ ಇನಿ ಗುರಿಕರ್ಲೆಗೆ ಒಂಜಿ ಮನಸ್ಸು ಗುರಿಕರ್ಲೆನ ಸಂಘಟನೆ ಒಟ್ಟಿಗೆ ಇತ್ತನಾಗ್ಲಿಗ್ಲ ಮನಸ್ಸು ನೆಮ್ಮದಿ ಆಪುಂಡು ಯಾನ ಎಂಕಗೋಸ್ಕರ ಮಲ್ಪುಣತ್ತು ಎನ್ನ ಸಮಾಜಗೋಸ್ಕರ ಮಲ್ಪುಣ ಪನ್ಪುಣ ಆ ಭಾವನೆ ಆರೋಗ್ಯಗಳ ಬರ್ಪುಂಡು ಅಂಚಿನ ಕೆಲಸಗೂ ಮಲ್ಪಕ ಇನಿ ನಿಗ್ಲೆ ದಾಯ ಪಂಡ ಮೂಲು ಕೊಲ್ಯ ಘಟಕ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜಗೂ ದಾಲ ಕಷ್ಟ ಇದ್ದಿ ಇನಿ ಕೊಲ್ಯ ಯುವವ ಇನಿ ಘಟಕರ್ದ ಮಾಂತ ಎನ್ನ ಆತ್ಮೀಯರು ಉಳ್ಳೇರು ದಂಡ ಪ್ರತಿ ಒಂಜಿಲ ಆಗಲು ಕೊಲ್ಯ ಯುವ ಜವಣ್ಣೇರು ಇನಿ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಒಟ್ಟಾತು ಕೆಲಸ ಮಲ್ಪುಣ ಒಂಜಿ ಮಲ್ಲ ಇನಿಮೆ ಇನಿ ಕೊಲ್ಯ ಯುವ ಇನಿ ಬಿಲ್ಲವ ಸೇವಾ ಸಮಾಜ ಅವ ಮಹಿಳಾ ಸೇವಾ ಸಮಾಜದಲ್ಲ ಅವಂತುಂಡು ಇಂಚಿನ ಕೆಲಸ ಮಲ್ಪಳೆ ಬುಕ್ಕೊಂಜಿ ವಿಚಾರ ಇನಿ ನಮ್ಮ ಉದಿಪನಮಂತರಂಚಿನ ರಾಜಶೇಖರ ಕೋಟೆಲ್ಲ ಪಂಡೇರು ಶ್ರೀಕ್ಷೇತ್ರ ಗಿಜ್ಜಗಿರಿ ನಂದನ ಬಿತ್ತಲು ಪನ್ಪುಣವು ಇನಿ ಬಂದುಲೆ ಇನಿ ಕೋಟಿಚೆನ್ನೇರು ಪನ್ಪುಣವು 252 ಗರಡಿಟ್ಟು ಇನಿನ ಆರಾಧನೆ ಬೇರೆ ಬೇರೆ ಸಮಾಜದಾಗಲು ಮಾಂತೊಂದು ಉಳ್ಳ ಆಂಡ ಅಗ್ಲಿನ ಇತಿಹಾಸ ಮಾಂತ ಹೆಚ್ಚಿನಗ್ಲಿಗೆ ಗೊತ್ತುಂಡು ಆಂಡ ಅಗ್ಲು ಪುಟ್ಟದು ಬಲತ್ತಿನಂಚಿನವು ಓಲು ಪನ್ಪುಣವು ನಿಗ್ಲಿಗೆ ಹೆಚ್ಚಿನಗ್ಲಿಗೆ ಗೊತ್ತಿಪ್ಪುಜಿ ಇನಿ ಹೆಚ್ಚಿನ ಕುಡ್ಲ ಉಡುಪಿ ಕುಂದಾಪುರ ತಗ್ಲಿಗೆ ಇನಿ ಅಗ್ಲಿನ ಪುಟ್ಟುದನ ಬಲತನ ಎನ್ಮೂರು ಪನ್ಪುಣವು ಒಂದು ಪಂಡದ ಹೆಚ್ಚಿನಗ್ಲಿಗೆ ಮನಸ್ಸಿಟ್ಟು ಆಂಡ ಎನ್ಮೂರು ಜಾತ್ರೆನಾಗ ಮುಳ್ತು ಬಸ ನಿಗ್ಲು ಬಸ್ಸುಟ್ಟು ಮಾತ ಪೋಪರು ಆಂಡ ಹೆಚ್ಚಿನ ಅಗ್ಲು ಪುಟ್ಟುತು ಅಪ್ಪೆ ದೇಯಿ ಬೈದಿನ ಬಂಜಿಟ್ಟು ಬತ್ತದು ಅದು ಅಗ್ಲು ಏತು ಸಮಯ ಅಲ್ಲಿ ಗೆಜ್ಜಗಿರಿ ನಂದನ ಬಿತ್ತಲಿಟ್ಟು ಬಳತ್ತೇರು ಅಲ್ಪರ್ದ ಬುಕ್ ಆಗಲು ದಾದ ಆಯೇರು ಅಲ್ಲಿ ಗುರು ಸಾಯನ ಬೈದ್ಯನ ಸಮ್ಮಲನ ಒಟ್ಟಿಗೆ ಏತ್ ಸಮಯ ಇತ್ತೇರು ಪನ್ಪುರೇನು ಹೆಚ್ಚಿನಗ್ಲಿ ಗೊತ್ತಿಜಿ ಅಂಚಿನ ಒಂಜಿ ಪರ್ವಕಾಲ ನಮ್ಮ ಎದುರಿನಿ ಬತ್ತದು ಉಂತುದುಂಡು ಸದನ್ನ 450 ವರ್ಷದ 500 ವರ್ಷದ ಇತಿಹಾಸ ಇತ್ತಿನಂಚಿನ ಸದನ್ನ ಕೋಟಿಚೆನ್ನೇರು 32 ವರ್ಷ ಬದುಕನ ಪೋಡ್ತೊಡು 28 ವರ್ಷ ಇಡೀ ಜೀವಮಾನನು ಅಗಲು ತನ್ನ ಸಮ್ಮಲನೆ ಇಲ್ಲಲು ಅಲ್ಪ ಆ ಗೆಜ್ಜಗಿರಿ ನಂದನ ಬೀತಲಡು ಬೊಲೈನಂಚಿನ ಗುಡ್ಡಿಗ್ಲೆ ಗೊತ್ತುಂಡು ಅಂಚಿನ ಆ ಮೂಲ ಸ್ಥಾನ ಇನಿ ನಮ್ಮ ಕಣ್ಣೆದುರುಟು ನಮ್ಮ ಇಡೀ ಬಿಲ್ಲವ ಸಮಾಜದ ಧರ್ಮ ಚಾವಡಿ ಮೂಲ ತರವಡಿ ಇಲ್ಲಿ ಇನಿ ಲಕ್ಕ ತುಂತುದುಂಡು ನಿಗ್ಲು ಹೆಚ್ಚಿನಗ್ಲು ಬತ್ತಿನಗ್ಲು ಆಂಡ ಅಪ್ಪೆ ದೇಯಿ ಬೈದೀತಿಗೆ ಈತನಟ 6 ಕೋಟಿಚೆನ್ನೇರಿನ ಪುಟ್ಟು ಆ ಕೋಟಿಚೆನ್ನೇರಿನ ಪೆದದು 13 ದಿನೊಟ್ಟು 6 ಮಿತಲೋಕ ಪೋಯೇರು ಆಂಡ ಆಗ್ಲೇ ಜೋಕ್ಲೆನ ಮೋನೆ ತೂಪುನಂಚಿನ ಸಂದರ್ಭ ಈತನಟ ಬೈಜಿ ಆ ಮೋನೆ ತೂಪುನ ಸಂದರ್ಭ ಇನಿ ಫೆಬ್ರವರಿ 21ನೇ ತಾರೀಕಿಗೆ ಮಾರ್ಚ್ 1ನೇ ತಾರೀಕಿಗೆ ಆ ಮೋನೆ ತೂಪುನಂಚಿನ ಸಂದರ್ಭ ಅಪ್ಪೆ ಜೋಕುಳು ಸಮಗಮ ಆಪುನಂಚಿನ ಸಂದರ್ಭ ಇನಿ ನಮ್ಮ ಇಡೀ ನಂಕು ಈತನಟ ನಮ್ಮ ಪಿರಾಕದಗಳಿಗೆ ಯೋಗ ಇದ್ದಿ ಆನ ನಂಕು ತೂಪುನಂಚಿನ ಯೋಗ ಇನಿ ಎಲ್ಲಂಜಿ ಬರ್ಪುಣ ಸಂದರ್ಭ ಉಂಡು ಬಂದಲೆ ಐನೆ ಇನಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಡ್ ಫೆಬ್ರವರಿ 24ನೇ ತಾರೀಕು ಸ್ಟಾರ್ಟ್ ಆಗಿ ನಾವು ಮಾರ್ಚ್ 2ನೇ ತಾರೀಕು ಮುಟ್ಟ ಇಡೀ ವಿಶ್ವ ಮಟ್ಟದ ನಮ್ಮ ಸಮಾಜ ತಂದೆ ಇಡೀ ಬೇತ ಸಮಾಜದಾಗೆಲ್ಲ ಸೇರ್ತು ಮಲ್ಪುನಂಚಿನ ಸೇರ್ನಂಚಿನ ಸಂದರ್ಭ ಇನಿ ಗೆಜ್ಜಗಿರಿ ನಂದನ ಬಿತ್ತಲ್ರ ಆಪುಂಡು 24 ಸ್ಟಾರ್ಟ್ ಆಂಡ 25ನೇ ತಾರೀಕಿಗೆ ಒಂಜಿ ಮಲ್ಲ ಇತಿಹಾಸ ನಿರ್ಮಾಣ ಮಲ್ಪುನಂಚಿನ ಇಡೀ ಸಮಾಜದ ಪ್ರತಿಯೊಂಜಿ ಇಲ್ಲದಲ್ಲ ಆ ಪಚ್ಚೆ ಪಸೀರು ಬರ್ಪುನಂಚಿನ ಹೊರೆಕಾಣಿಕೆವು ಮೆರವಣಿಗೆ ಇನಿ ಇಡೀ ದಕ್ಷಿಣ ಕನ್ನಡ ಅವಾರ್ಡು ಉಡುಪಿ ಅವಾರ್ಡು ಚಿಕ್ಕಮಗಳೂರು ಕಾಸರಗೋಡು ಇಡೀ ಬತ್ತದ ಸೇರ್ತು ಪುತ್ತೂರು ಉಡ್ತು ಪಿದಣ್ಣಂಚಿನ ಒಂಜಿ ಇತಿಹಾಸ ಆಪುನಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡು ನಿಗ್ಲು ಉಲ್ಲಾಲ ಚಂದ್ರಸರ್ನೆ ಉಳ್ಳೇರು ವಲಯದ ಮಾಂತ 6 ಐನ ತೂಪೇರು ಇಡೀ ಉಲ್ಲಾಲ ವಲಯದ ಮಾಂತ ಪೋತು ಮೆಲ್ಕರ್ಟ್ ಸೇರ್ತು ಮೆಲ್ಕರ್ಟ್ ಸಾಧಾರಣ 11 ಗಂಟೆಗೆ ಮೆಲ್ಕರ್ ಸೇರಿದ ಮೆಲ್ಕರ್ಟ್ ಬಂಟ್ವಾಳ ಮೂಡುಬಿದ್ರೆ ಈ ಸೈಡ್ ಹಿಡಿದು ಮಾಂತ ಒಟ್ಟಾತು ಅಲ್ಪರ್ತ್ ಸ್ಟಾರ್ಟ್ ಆಗಿ ನಾವು ಮೆರವಣಿಗೆ ಸಾಧಾರಣ 16 ಗಂಟೆಗೆ ಪುತ್ತೂರು ಜಾತ್ರಾ ಪುತ್ತೂರು ಮಲಿಂಗೇಶ್ವರ ದೇವರನ್ನ ಜಾತ್ರಾ ಕಂಡೋಗು ಸೇರುಂಡು ಆಡೆಗೆ ಮಾಂತ ಕಡೆಡ್ತಲ ಸುತ್ತಮುತ್ತದ ಮಾಂತ ಹೊರೆಕಾಣಿಕೆ ಬತ್ತದು ಅಲ್ಪರ್ತ್
1 ಗಂಟೆಗೆ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಅಲ್ಪನೆ ಸ್ಥಳದಿಟ್ಟು ವನಸದ ವ್ಯವಸ್ಥೆಲ್ಲ ಉಂಡು ಅಲ್ತು ವನಸದ ಆತು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಗೆ ಆಪುಂಡು ಪುತ್ತೂರುಟು ಸ್ಟಾರ್ಟ್ ಆಯಿನ ಮೆರವಣಿಗೆ ಗೆಜ್ಜೆಗಿರಿ ಮುಟ್ಟುನಾಗ ಆಯ್ನ ಕೊಡಿ ಕೂಡ ಪುತ್ತೂರುಟೆ ಒರಿಪುನಂಚಿನ ಕೆಲಸ ಅವು ನಿಗ್ಲನ ಕೈ ಹಿಡ್ದು ಆವೋಡು ಪಣ್ಣದೇನೆ ನಿಗ್ಲಟ ವಿನಂತಿ ಮಂದೊಂತು ಪ್ರತಿಯೊಂದು ಕಾರ್ಯಕ್ರಮಲ ನಿಗಲ್ಲ ಉಳ್ಳರು ಸಮಾಜದ ಮಾಂತ ಒಟ್ಟಾದ ಸೇರ್ನ ಯಾನ್ ಕ್ಷೇತ್ರಾಡಳಿತ ಅಧ್ಯಕ್ಷ ಆತಿಪ್ಪು ಅದನ್ನ ಪೀತಾಂಬರ ಎರಜ್ ಸರ್ ಬ್ರಹ್ಮಕಲಶ ಸಮಿತಿ ಅಧ್ಯಕ್ಷರಾತಿಪ್ಪು ರಾಜಶೇಖರನ್ನೇ ಆತನ ಮಾಂತ ದೆಟ್ಟಿತ್ತಿನಗಳ ಸಮಿತಿದ ಮಾಂತ ರವಿ ಚಿಲಿಮಿ ಪ್ರಧಾನ ಕಾರ್ಯದರ್ಶಿ ಆತಿಪ್ಪು ಆಂಡ ಎಂಕ್ಲ ಸಮಿತಿದ ಅಧ್ಯಕ್ಷ ಕಾರ್ಯದರ್ಶಿ ಅತ್ತು ಎಂಕ್ಲಲ್ಲ ನಿಗ್ಲನಂಚನೆ ಕಾರ್ಯಕರ್ತನಗಳು ನಿಗಲ್ಲ ಅಧ್ಯಕ್ಷ ಕಾರ್ಯದರ್ಶಿನಗಳೇ ಪನ್ಪುಣ ಪಾತ್ರನು ಒಟ್ಟಾದ ಸೇರ್ತು ಏಪ ಅಷ್ಟಮಂಗಲೋಟು ಪ್ರಶ್ನೆಟ್ ಒಂಜಿ ಬೈದಿನ ಪಾತೆರ ಏಪ ಅಪ್ಪೆ ದೇಯಿ ಬೈದಿತಿ ಕೋಟಿ ಚೆನ್ನೇರು ಏಪ ಸಮಗಮಾತ್ ಅಪ್ಪೆ ಜೋಕ್ಲೆನ ಒಂಜಿ ಆಯ್ನ ಪೆಟ್ಟಿಗೆ ಇಡೀ ಬಿಲ್ಲವ ಸಮಾಜ ಒಟ್ಟಾಪನ ಪಾತೆರ ಆನಿ ಅಷ್ಟಮಂಗಲೋಡು ಬೈದನು ಐಕ್ ಉಳ್ಳೈನ ನಾನ 25 ದಿನ ಐನ್ ಕನ್ನಾರೆ ತೂಲೆ ನಿಗ್ಲ ಮಾಂತ ಬಲ್ಲೆ ಪನ್ಪಣ ವಿನಂತಿ ಮಂದೊಂದು ಬಂಧುಲೆ ನಮ್ಮ ಸಂಸ್ಥೆ ಅವೇತೋ ವರ್ಷದಿಂಚ ತನ್ಕುಲೆ ಸೇವೆಯನ್ನು ಸಂದಾಯ್ತ ಮಲ್ತೊಂದು ಬರೋದು ಪುನಃ ಹಿರಿಯಕ್ಲೇನ ಗೌರವಿಸವನು ನಮ್ಮ ಆದ್ಯ ಕರ್ತವ್ಯ ಇಂಚಿತಿ ಸಾಲಿಡ್ ಸಂಸ್ಥೆದೊಟ್ಟಿಗೂ ಇರ್ಲು ಪಗೆಲಂತ ಸನ್ಮಾನ ಪತ್ರ ಗೌರವಾನ್ವಿತರೆ ಮಂಗಳೂರು ತಾಲೂಕು ಸೋಮೇಶ್ವರ ಗ್ರಾಮದ ಕೊಲ್ಯ ಕುಜುಮಗದ್ದೆ ಎಂಬಲ್ಲಿ ದಿವಂಗತ ಕೋಟಿ ಪೂಜಾರಿ ಮತ್ತು ದಿವಂಗತ ದೇಯಿ ಪೂಜಾರಿಯವರ ತುಂಬು ಸಂಸಾರದಲ್ಲಿ ಜನಿಸಿದ ಶ್ರೀ ತಿಮ್ಮಪ್ಪ ಪೂಜಾರಿ ಬೂಡುಮನೆಯವರಾದ ತಾವು ವಿದ್ಯಾಭ್ಯಾಸ ಕಡಿಮೆ ಇದ್ದರೂ ಕೃಷಿಕರಾಗಿ ಮೇಸ್ತ್ರಿ ಉದ್ಯೋಗ ನಿರ್ವಹಿಸಿ ಶ್ರೀಮತಿ ದೇವಕಿ ಎಂಬವರನ್ನು ವಿವಾಹವಾಗಿ 5 ಮಕ್ಕಳ ತುಂಬು ಸಂಸಾರದೊಂದಿಗೆ ಸುಖಿ ಜೀವನ ನಡೆಸುತ್ತಿರುವಿರಿ. ನಮ್ಮ ಸಂಘದ ಹಿರಿಯ ಸದಸ್ಯರಾಗಿ ಸರಿಸುಮಾರು 40 ವರ್ಷಗಳಿಂದ ನಿರಂತರ ಸೇವೆಯನ್ನು ನಿರ್ವಹಿಸಿ ಸಂಘದ ಉಪಾಧ್ಯಕ್ಷರಾಗಿ ಹಾಗೂ ಇನ್ನಿತರ ಸಂಘದ ಜವಾಬ್ದಾರಿಯನ್ನು ಹೊತ್ತು ತಮ್ಮ ಕೆಲಸವನ್ನು ನಿಷ್ಠೆಯಿಂದ ನಿಭಾಯಿಸುತ್ತಿರುವಿರಿ. ಸಂಘದ ಎಲ್ಲ ಕಾರ್ಯಕ್ರಮಗಳಲ್ಲಿಯೂ ಕ್ರಿಯಾಶೀಲರಾಗಿ ಭಾಗವಹಿಸಿ ಎಲ್ಲರ ಮೆಚ್ಚುಗೆಗೆ ಪಾತ್ರರಾಗಿದ್ದೀರಿ. ಬಿಲ್ಲವ ಸೇವಾ ಸಮಾಜದ 42ನೇ ವಾರ್ಷಿಕೋತ್ಸವದ ಈ ಶುಭ ದಿನದಂದು ತಮ್ಮನ್ನು ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸುತ್ತಿದ್ದೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ತಮಗೆ ಹಾಗೂ ತಮ್ಮ ಕುಟುಂಬಿಕರಿಗೆ ಆಯುರಾರೋಗ್ಯ ಸೌಭಾಗ್ಯವನ್ನು ಕರುಣಿಸಿ ತಮ್ಮಿಂದ ಇನ್ನೂ ಹೆಚ್ಚಿನ ಸಮಾಜ ಸೇವೆಯನ್ನು ಮಾಡಲು ಅನುಗ್ರಹಿಸಿ ಆಶೀರ್ವದಿಸಲಿ ಎಂದು ಪ್ರಾರ್ಥಿಸುತ್ತೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ. ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ. ಸನ್ಮಾನ ಪತ್ರ ಗೌರವಾನ್ವಿತರೆ, ಮಂಗಳೂರು ತಾಲೂಕು ಸೋಮೇಶ್ವರ ಗ್ರಾಮದ ಕೊಲ್ಯ ಪರ್ಯತೂರಿನಲ್ಲಿ ಎಂಬಲ್ಲಿ ದಿವಂಗತ ಫಕೀರ ಪೂಜಾರಿ ಮತ್ತು ದಿವಂಗತ ಯಲ್ಲಪ್ಪಕ್ಕೆ ಎಂಬವರ ತುಂಬು ಸಂಸಾರದಲ್ಲಿ ಜನಿಸಿದ ಶ್ರೀರಾಮ ಪೂಜಾರಿಯವರ ತಾವು ವಿದ್ಯಾಭ್ಯಾಸ ಕಡಿಮೆ ಇದ್ದರೂ ಕೃಷಿಕರಾಗಿ ಮತ್ತು ಘನವಾಹನದ ಮೆಕ್ಯಾನಿಕ್ ಆಗಿ ಕೆಲಸ ನಿರ್ವಹಿಸಿ ಶ್ರೀಮತಿ ಪುಷ್ಪ ಎಂಬವರನ್ನು ಯುವವಾಗಿ 6 ಮಕ್ಕಳ ತುಂಬು ಸಂಸಾರದೊಂದಿಗೆ ಸುಖಿ ಜೀವನ ನಡೆಸುತ್ತಿರುವಿರಿ. ನಮ್ಮ ಸಂಘದ ಹಿರಿಯ ಸಕ್ರಿಯ ಸದಸ್ಯರಾಗಿ ಸರಿಸುಮಾರು 48 ವರ್ಷಗಳಿಂದ ನಿರಂತರ ಸೇವೆಯನ್ನು ನಿರ್ವಹಿಸಿ ಹಾಗೂ ಸಂಘದ ಉಪಾಧ್ಯಕ್ಷರಾಗಿ ಹಾಗೂ ಹಲವಾರು ವರ್ಷದಿಂದ ಸಭಾಭವನದ ಉಸ್ತುವಾರಿ ಕೆಲಸವನ್ನು ನಿಷ್ಠೆಯಿಂದ ನಿಭಾಯಿಸಿರುತ್ತೀರಿ. ಸಂಘದ ಎಲ್ಲ ಕಾರ್ಯಕ್ರಮಗಳಲ್ಲಿಯೂ ಕ್ರಿಯಾಶೀಲರಾಗಿ ಭಾಗವಹಿಸಿ ಎಲ್ಲರ ಮೆಚ್ಚುಗೆಗೆ ಪಾತ್ರರಾಗಿದ್ದೀರಿ. ಬಿಲ್ಲವ ಸೇವೆ ಸಮಾಜದ 42ನೇ ವಾರ್ಷಿಕೋತ್ಸವದ ಈ ಶುಭ ದಿನದಂದು ತಮ್ಮನ್ನು ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸುತ್ತಿದ್ದೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ತಮಗೆ ಹಾಗೂ ತಮ್ಮ ಕುಟುಂಬಿಕರಿಗೆ ಆಯುರಾರೋಗ್ಯ ಸೌಭಾಗ್ಯವನ್ನು ಕರುಣಿಸಿ ತಮ್ಮಿಂದ ಇನ್ನೂ ಹೆಚ್ಚಿನ ಸಮಾಜ ಸೇವೆಯನ್ನು ಮಾಡಲು ಅನುಗ್ರಹಿಸಿ ಆಶೀರ್ವಾದಿಸಲಿ ಎಂದು ಪ್ರಾರ್ಥಿಸುತ್ತೇವೆ. ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು ಬಿಲ್ಲವ ಸೇವೆ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ. ಸನ್ಮಾನ ಪತ್ರ ಗೌರವಾನ್ವಿತರೆ, ಮಂಗಳೂರು ತಾಲೂಕು ಪೆರ್ಮನ್ನೂರು ಗ್ರಾಮದ ಕೆರೆಬೈಲು ದಿವಂಗತ ಮುದರ ಪೂಜಾರಿ ಮತ್ತು ದಿವಂಗತ ಕಲ್ಯಾಣಿ ಎಂಬವರ ತುಂಬು ಸಂಸಾರದಲ್ಲಿ ಜನಿಸಿದ ಶ್ರೀ ಭಾಸ್ಕರ ಪೂಜಾರಿ ಕೆರೆಬೈಲು ತಾವು ಈ ಶಿಕ್ಷಣವನ್ನು ಹೋಲಿ ಏಂಜಲ್ಸ್ ಶಾಲೆಯಲ್ಲಿ 5ನೇ ತರಗತಿಯವರೆಗೆ, ತದನಂತರ ಹೋಟೆಲ್ ಕೆಲಸವೊಂದಕ್ಕೆ ಸೇರಿ ರಾತ್ರಿ ಶಾಲೆಗೆ ಹೋಗಿ
ಮೆಟ್ರಿಕ್ ವಿದ್ಯಾಭ್ಯಾಸವನ್ನು ಮಾಡಿ ಶ್ರೀಮತಿ ವಿಮಲಾವೆಂಬವರನ್ನು ವಿವಾಹವಾಗಿ 5 ಮಕ್ಕಳ ತುಂಬು ಸಂಸಾರದೊಂದಿಗೆ ಸುಖೀ ಜೀವನ ನಡೆಸುತ್ತಿರುವಿರಿ. ನಮ್ಮ ಸಂಘದ ಹಿರಿಯ ಸದಸ್ಯರಾಗಿ ಸರಿಸುಮಾರು 30 ವರ್ಷಗಳಿಂದ ನಿರಂತರ ಸೇವೆಯನ್ನು ನಿರ್ವಹಿಸಿ ಸಂಘದ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿ ಮೆಚ್ಚುಗೆ ಪಾತ್ರರಾಗಿದ್ದೀರಿ. ಬಿಲ್ಲವ ಸೇವಾ ಸಮಾಜದ 42ನೇ ವಾರ್ಷಿಕೋತ್ಸವದ ಈ ಶುಭ ದಿನದಂದು ತಮ್ಮನ್ನು ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸುತ್ತಿದ್ದೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ತಮಗೆ ಹಾಗೂ ತಮ್ಮ ಕುಟುಂಬಿಕರಿಗೆ ಆಯುರಾರೋಗ್ಯ ಸೌಭಾಗ್ಯವನ್ನು ಕರುಣಿಸಿ ತಮ್ಮಿಂದ ಇನ್ನೂ ಹೆಚ್ಚಿನ ಸಮಾಜ ಸೇವೆಯನ್ನು ಅನುಗ್ರಹಿಸಿ ಆಶೀರ್ವದಿಸಲಿ ಎಂದು ಪ್ರಾರ್ಥಿಸುತ್ತೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ಗುರು ಮಹಿಳಾ ಮಂಡಳಿ ಕೊಲ್ಯ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ. ಸಂತೋಷ ಆಂಡೆ ಅಂಚಾಯನೇಟೆ ಇನಿ ರಡ್ಡು ಪಾತ್ರೋಡ್ಲ ಬಂತೇರೆ ಅಂಚಾಯನೇಟೆ ಇಂಕ ಈ ಮೈಕೂರು ಸಭೆಟ್ ಪಾತ್ರದ ಅಭ್ಯಾಸ ಇಜ್ಜಿ ಅಂಚಾಯನೇಟಾದೆ ಇನಿ ಸನ್ಮಾನ ಮಂತ್ರ ಸಂತೋಷಡು ಎಲ್ಲ ಮಾತುಗಳ ನಮಸ್ಕಾರ ಮಾಡಿದ್ರೆ ಎಲ್ಲ ಜನ ಉಂತಾವೆ.
ಬಿಲ್ಲವ ಸಮಾಜದ ಒಂಜಿ ಸಂಘಟನೆದ ಹರಿಕಾರ ಎಂದು ಪಣೋಲಿ ದಯಪಂಡ ಜಯಸುವರ್ಣರು ಪಾರ್ದು ಕೊಡ್ತೀನಿ ಅಂಚಿನ ಆ ಮಲ್ಲ ಮರನ್ ನಡಪವ ನಾತು ಸುಲಭೇಜಿ ಅಂಡ್ ಆ ಮಲ್ಲ ಮರತ ಜವಾಬ್ದಾರಿನ ಜೊತೆ ಒಂದು ಅರೆಡ್ದು ಜಾಸ್ತಿ ಕೆಲಸ ಮನ್ಪೇರು ಪಂಪಂಚ ವಿಶ್ವಾಸ ನಂಗೆ ಮಾತಾರೆಗಳ ಉಂಡು ನೆಕ್ ಆರು ಕೊರ್ಪುನಂಚಿನ ಒಂದು ಸ್ಪಂದನೆ ದಯಪಂಡ ಇನಿ ಬೊಂಬಾಯಿ ಹಿಡ್ದು ಇನಿ ಕಾರ್ಯಕ್ರಮ ಬರೋಡ್ನಾಂಡ ಆತ ಸುಲಭ ದಯಪಂಡ ಸಮಯ ನಮ್ಮ ಊರುಡೆ ನಂಗೆ ಕೆಲಸ ಬರ ಕಷ್ಟ ಆಪನ ಪೊಡ್ತೋಡು ಬೊಂಬಾಯಿ ಹಿಡ್ದಲ್ಲ ನಂಗೆ ಸಹಕಾರ ಕೊರಪೇರು ಸ್ಪಂದನೆ ಕೊರಪೇರು ಬಂದಿತ್ತನಾಂಡ ಅದು ನಾವು ಮಲ್ಲ ಗುಣ ಅಂಚಿನ ನಮ್ಮ ಸಂಘದ ಅಧ್ಯಕ್ಷರಂಚಿನ ಡಾಕ್ಟರ್ ರಾಜಶೇಖರ್ ಕೋಟೆ ಅಂದರೆ ನಂಗೆ ಮಾತಾರೆಗಳ ಮಾರ್ಗದರ್ಶಕರಾದಿದ್ದು ಏನೇ ಬಿಲ್ಲವ ಸಮಾಜದ ಮಸ್ತ್ ಕೊಡುಗೆ ಕೊಡ್ದು ನನ್ನ ಎಲ್ಲಂಜಿ ಮಲ್ಲ ವ್ಯವಸ್ಥೆಯಲ್ಲಿ ಕೈಪಾಡ್ದು ಮಲ ಎಲ್ಲ ಬಾಲಕಿಯರನ್ನ ದತ್ತ ಹಾಸ್ಟೆಲ್ದ ಒಂದು ವ್ಯವಸ್ಥೆಯಲ್ಲಿ ನಮ್ಮ ಅಂಚಿನ ನಮ್ಮ ಸಂಘಟನೆದ ಮಲ್ಲ ರೂವಾರಿ ನಂಚಿನ ನವೀನ್ ಚಂದ್ರ ಸೋರ್ನರೇ ನಂಗೆ ಮಾತ್ರೆಗಳು ಹಿರಿಯಾರು ಶೇಷಪ್ಪನ್ನೇ ఆయన పనిరజ్జి అన్న పుదర పండుగ ಗೊತ್ತಿ ಜನ ಜೋಕೊಲ್ಲಜ್ಜಿ ಬೆಲ್ಲವ ಸಮಾಜಕ್ಕೆ ಭಾರಿ ಮಲ್ಲ ಕೊಡುಗೆ ಕೊಡ್ದು ನಂಗೆ ಮಾತ್ರೆಗಲ್ಲ ಒವೇ ಮನಸ್ಸಿಟ್ಟು ಬೇಜಾಡ್ತೀವಿ ಅಂದೆ ನಿಷ್ಕಲ್ಮಶವಾನಂಚಿನ ಮನಸ್ಸಿದ್ದಂಡ ಅವು ಶೇಷಪ್ಪಣ್ಣಾಗ ಅವೇನು ಒಂಜಿ ಆರೈಕೆ ಮಂತಿರಂದಂಡ ಅವು ಖಂಡಿತವಾಗ್ಲ ನಂಗೆ ಕೋಡಿ ಎತ್ತುಂಡು ಅಂಚಿನ ಶೇಷಪ್ಪನ ಒಂಜಿ ಆಶೀರ್ವಾದ ಒಂದು ಇನ್ನು ಗೆಜ್ಜೆಗಿರಿತ ಭಾರಿ ಮಲ್ಲ ಒಂಜಿ ವ್ಯವಸ್ಥೆ ದಯಪಂಡ ಎಕಡೆ ಪಂಡೇರು ಅಷ್ಟಮಂಗಲ ಪ್ರಶ್ನೆ ಬೈದ ನೆಂಜಿನ ಬಂಡ ದೇವಿ ಬೈದಿಲ್ಲ ಕೋಟಿ ಚೆನ್ನರ್ಲ ಏಪ ಭೇಟಿ ಆಪೇರ ಆನಿ ಬಿಲ್ಲವ ಸಮಾಜಕ್ಕೆ ಬತ್ತಿದ ಒಂಜಿ ಶಾಪ ವಿಮುಕ್ತಿ ಆಪುಂಡು ನಾವು ಪೂರ ಒಟ್ಟಾದ ಒಂಜಾದ ಇಡೀ ವಿಶ್ವ ಬಿಲ್ಲವೇರು ವಿಶ್ವಗೆ ಮಾದರಿ ಆಪುನಂಚಿನ ರೀತಿಡು ಎಲ್ಲಂಜಿದ ಸಮಾಗಮ ಆಯರಂಡು ಒಂದು ಮಾತ ಎಲ್ಲಂಜಿದ ನಡಪವನಂಚಿನ ಕಾರ್ಯಕ್ರಮದ ರೂವಾರಿ ಅಂಚಿನ ಶ್ರೀಯುತ ಜಯಂತ್ ನಡುಬೈಲ್ರೆ ಅಂಚನೆ ಎನ್ನ ಆತ್ಮೀಯ ಮಿತ್ರೆ ಎ.ಜೆ. ಶೇಖರ್ರೆ ಅರ್ನ ಬಗ್ಗೆ ಅಂದಾಲ ಪನ್ಪುಜಿ ದಯಪಂಡ ಎಂಕುಲು ಏಪಲ ಒಟ್ಟಿಗೆ ಒಪ್ಪುನಾರು ಅಂಡ ಇಡೀ ಹಿಂದೂ ಸಮಾಜದ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಪ್ರತಿ ಒಂಜೇಕಲ ಕೊಡುಗೆ ದಾನಿಯಾದ ಬಿಲ್ಲವ ಸಮಾಜದ ಒಂಜಿ ಗುರುತಿಸೋಣ ಅಂಚಿನ ವ್ಯಕ್ತಿ ತಂಡ ಅವು ಉಲ್ಲಾಲ ಒಲೆಯಡು ಎ.ಜೆ. ಶೇಖರ್ ಅಂಚ ಭಾರಿ ಸಂತೋಷದ ವಿಚಾರ ಅಂಚನೆ ನಮ್ಮ ಅಕ್ಕ ಸುಮಕ್ಕ ಅರ್ನ ಎಂಚ ಅರ್ನ ಗಂಡನಿ ಸಮಾಜವು ಕೆಲಸ ಮಾಡ್ತಂದಲ್ಲ ತಾನ ತನ್ನ ಜೀವನ ಅರ್ನೊಟ್ಟಿಗೆ ಅರ್ನ ಸ್ವಂತ ಜೀವನ ಮಾತ್ರ ಅತ್ತು ಅನ್ನನೊಟ್ಟಿಗೆ ನಮ್ಮ ಸಮಾಜದ ಜೀವನ ಒಟ್ಟಿಗೆ ತೊಡಗಿಸೋ ಒಂದು ನಂಗೆ ಮಾತಾರೆಗಳ ಒಂಜಿ ಅಕ್ಕ ಅದು 3 ಅಂಚಿನ ಸುಮಲ ತಕ್ಕರೆ ಅಂಚನೆ ಈ ಕಾರ್ಯಕ್ರಮದ 3 ಜನ ಇನ್ನು ಹಿರಿಯಾಕ್ಲಿಗೆ ಗೌರವ ಮಲ್ತಾರೆ ಅಕಲು ಮಲ್ತಿನ ಸಾಧನೆಗೋಸ್ಕರ ಗೌರವ ಮಲ್ತಾರೆ ಆಂಡ ಎಂಕಿನಿ ಗೌರವ ಮಲ್ತೀನಿ ಸಾಧನೆಗತ್ತು ಯಾ ಮುರನೇ ಬಂಡ ಎಂಗೆ ಅಭಿನಂದನೆ ಅವಶ್ಯಕತೆ ದಯ ಬಂಡ ಯಾನಿ ಸಮಾಜದ ಬಾಲೆ ಎನ್ನೀಗಳು ಅಭಿನಂದನೆ ಮಾಡ್ಬಿಟ್ಟು ಇನಿಯತ್ತು ಯಾನ್ ದಾದಾಲ ಸಾಧನೆ ಅಂತಂದಿತ್ತು ಅಂಡ ಆ ನೀರನ್ನು ಗುರುತಿಸೋದು ಸಾಧನೆ ಅಭಿನಂದನೆ ಮಾಡ್ಬಿಡ್ಲಿ ಆಂಡ ಇನಿ ಎಂಗೆ ಅಭಿನಂದನೆ ಬೊಡ್ಚಿ ಆಂಡ ಪಂಡೆಡ್ ದಾದ ಬಂಡ ಇನ್ನ ಒಂಜಿ ಗುರುತಿಸೋವನಗೋಸ್ಕರ ಮಾತ್ರ ಸಮಾಜದಲ್ಲಿ ಗುರುತಿಸೋನ ಉದ್ದೇಶ ಮಾತ್ರ ಎಂಗ್ಲೊಂಜಿಗೆ ಅಭಿನಂದನೆ ಮನ್ಪ ಅದಕ್ಕೋಸ್ಕರ ಯಾನು ಇನಿ ಈ ಅಭಿನಂದನೆ ಸ್ವೀಕಾರ ಮಂತಂದೆ ಅಂಚ ಆ ಅಭಿನಂದನೆ ಮಂತನ ಒಟ್ಟಿಗೆಲ್ಲ ಅಕ್ಲೆಗೆಲ್ಲ ಧನ್ಯವಾದ ಅಭಿನಂದನೆ ಪಡೊಂದು ವೇದಿಕೆ ಪುನಃ ಮಾತಾ ಅಧ್ಯಕ್ಷರ ಪಕ್ಕ ಮಾತಾ ಮಹಿಳಾ ಮಾತೃ ಸಮಾಜದ ಅಧ್ಯಕ್ಷರಿಗೆಲ್ಲ ವಂದನೆ ಮಲ್ತೊಂದು ಎದುರು ಸೇರಿದಿನ ಮಾತಾ ಹಿರಿಯಕ್ಲೆಗೆ ವಂದನೆ ಮಲ್ತೊಂದು ಎನ್ನ ಸಮಾಜ ಬಾಂಧವ್ಯರಡ ಒಂಜಿ ರಡ್ಡ ಪಾತೆರ ಎಲ್ಲಂಜಿದ ಹೆಜ್ಜೆಗಿರಿತ ಒಂದು ಎಂಜಿನ ಕಾರ್ಯಕ್ರಮ ಉಂಡ ಒಂದು ನಮ್ಮ ಮಾತ ಇನಿ ಸ್ವರ್ಣ ಯುಗಟುಲ್ಲ ದಯಬಂಡ ಭಾರತಲ ಒಂಜಿ ಪ್ರಪಂಚಗೆಂಚ ಗುರುತಿಸ ಒಂದುಂಡ ಅಂಚಿನ ಬಿಲ್ಲವ ಸಮಾಜಲ ಭಾರತದ ಗುರುತಿಸ ಒಂದುಂಡು ಒಂದು ನಾವು ಮಾತೆರ್ಲ ಒಂಜಿ ಎಡ್ಡೆ ಸಮಯಡ್ ಇನಿ ನಮ್ಮ ಉಲ್ಲ ದಯಬಂಡ 500 ವರ್ಷದಿಂಚ ಅಂಚಿನ ಒಂದು ಕೆಲಸ ಮನ್ಪರ ಅದನ್ನ ಕಾಸಿದ ಜಂದ ಅದನ್ನ ತಾಕತ್ತು ಜಂದ ಆತಿನ ಹತ್ತು ಆಂಡ ಆ ಯೋಗ ಎತ್ತನ ಮಾತ್ರ ಆ ಕೆಲಸ ಮನ್ಪೋಲಿ ಅಂಚಾದು ಪುನಗ ಇನಿ ಮಾತಾ ಹಿರಿಯಕ್ಕಲ್ನ ಒಂಜಿ ಆ ಶಕ್ತಿ ಇರದ ಹತ್ರ ನಮ್ಮ ಪೂರ ಒಟ್ಟಿಗೆ ಅಕ್ಲೆಗೆ ಬರೀ ಸಹಾಯ ಕೊರೊಂದು ಆ ಕೆಲಸ ಮನ್ಪುಣ ಯೋಗ ನಮಕಿನಿ ಬೈದಂಡು ಆ ಯೋಗ ಇಪ್ಪುಣದ ಹತ್ರ ಎಲ್ಲಂಜಿದ ಆ ಒಂದು ಕಾರ್ಯಕ್ರಮ ನಮ್ಮ ಪ್ರತಿ ಬಾಲೆಲ್ಲ ಆ ಮಾತಾ ಸಮಾಜದ ಒಟ್ಟಿಗೆ ಸೇರ್ಪ ಒಂದು ಬಿಲ್ಲವ ಸಮಾಜ ದಾದಾ ಪನ್ಪುಣೆ ಮಾತರಿಗಳ ಮಾದರಿ ಅದು ಹಿಂದೂ ಸಮಾಜದ ಒಟ್ಟಿಗೆ ನಮ್ಮ ಈ ಸೇರೊಂದು ನಾವು ಮಲ್ತೊಂದುಪ್ಪಗ ನಮ್ಮ ಸಮಾಜ ಇಡೀ ಹಿಂದೂ ಸಮಾಜದ ಮಾತಾ ಸಮಾಜದ ಕೊಲ್ಲ ನಮ್ಮನ್ನು ಗೌರವಿಸುವಂಚಿನ ಬೇಲೆ ಅವಾರ್ಡ್ ಆ ಗೌರವಿಸುವಂಚಿನ ಬೇಲೆನೇ ನಾವು ಮಲ್ಪಗ ಆಯ್ತು ಒಟ್ಟಿಗೆ ನಮ್ಮ ಮುರಣಿ
ನಾರಾಯಣ ಗುರುಕುಲ ಅಧ್ಯಯನ ಪೀಠಲ ಆಂಡ್ ಅವು ನಮಗೆ ಭಾರಿ ಸಂತೋಷದ ವಿಚಾರ. ಇಡೀ ಮಂಗಳೂರು ವಿಶ್ವವಿದ್ಯಾನಿಲಯಡ್ ಒಂಜಿ ಸಂತೆ ಆರು ಇಡೀ ವಿಶ್ವದ ಒಂಜಿ ದ್ಯೋತಕವಾದ ಅರ್ನ ಬಗ್ಗೆ ಒಂಜಿ ಅಧ್ಯಯನ ಕೇಂದ್ರ ಕೂಡ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿ ಮಾಡಿ ಆತಂದು ಒಂದು ನಮ್ಮ ಸಮಾಜಕ್ಕೆ ಹೆಮ್ಮೆದ ವಿಚಾರ. ಅದಕ್ಕೋಸ್ಕರ ನಾವು ಮಾತಿರಲ್ಲ ಆ ಒಂದು ಹೆಂಚಿನ ನಮಗೆ ಗುರುವರಿಯರು ಕೊಡ್ತಾರ ಸಂಘಟನೆಯಿಂದ ಬಲಯುತರಾಗಿರಿ, ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಪಣ್ಪುಣ ಹೆಂಚಿನ ನಂಗೆ ದೇವೋದ್ದೇಶ ಕೊಡ್ತಾರ. ಆಯ್ತ ಮೂಲಕವಾದ ತಪ್ಪಂದ ಅದನ್ನ ತತ್ವಾದರ್ಶನ ಪಾಲಿಸ ಒಂದು ನಾ ದುಂಬದ ನಡಪಗ ಮಾತಿರಲ್ಲ ನಮ್ಮ ಒಟ್ಟಾದ ಈ ಸಮಾಜಕ್ಕೆ ದಾದಾನ ಕೊಡುಗೆ ಕೊರ್ಕ ಪಣಂದು ಇನಿ ನಿಗಳು ಮಲ್ದಿನ ಈ ಅಭಿನಂದನೆಗೆ ಎನ್ನ ಜವಾಬ್ದಾರಿನ ಮಸ್ತ್ ಹೆಚ್ಚು ಮಲ್ತಿರಂದ ನೆನ್ನೊಂದಿಲ್ಲ ಅವೇ ನಿಗಳು ಕೊರ್ನಂಚಿನ ಆ ಒಂದು ಅಭಿನಂದನೆ ಎನ್ನ ಕೈಟ ಒಂದು ಸಾಧನೆ ಮನ್ಬಿಡಂಚಿನ ಶಕ್ತಿ ನಿಗಳು ಮಾತಾಲೆ ಎನ್ನ ಕೈಟ ಆ ಬೇಲೆ ನಿಗಳು ಮಲ್ಪಾಲೆ ಎನ್ ತತ್ತರಿಂದ ಅಂಡ ಹೆಂಗೆ ತಿದ್ದದು ಬುದ್ಧಿ ಪಂಪುಣಂಚಿನ ಒಂಜಿ ಆ ಒಂಜಿ ಶಕ್ತಿ ನಿಖಲ್ ಕೊರ್ದು ಹಿರಿಯಾಕಲ್ನ ಮಾರ್ಗದರ್ಶನದೊಟ್ಟಿಗೆ ಕಿರಿಯಾಕಲಿನ ಪೂರ ಸಹಕಾರ ನಾನು ದುಂಬದ ದಿನಗಳೇ ಸಮಾಜದ ಒಂದು ಎಡ್ಡೆ ಕೆಲಸ ಮಮ್ಮನ ಶಕ್ತಿ ನಿಖಲು ಮಾತೆಲ್ಲ ಸೇರಿದು ಕೊರ್ಪಾರ ಪಡ ವಿಶ್ವಾಸ ವರ್ಷಾನುಗಟ್ಟಲೆ ಶಾಶ್ವತವಾದ ಒರಿಯೋಡು ಪನ್ಪನಂಚಿನ ಉದ್ದೇಶದಿ ಒಂದು ಶ್ರೀ ಕ್ಷೇತ್ರಡು ಬರೀ ಪೊರ್ಲ ಕಂಠದ ಶಾಶ್ವತ ಗಾಳಿ ಗೋಪುರ ನಮ್ಮ ಸಮಾಜದ ಅರ್ಪಣೆ ಆವಡು ಪನ್ಪನ ಈ ನೆಟ್ಟಿಡ ನೆಕ್ ಕಾಣಿಕೆ ನಂಗೆ ಬೋಡಾಪುಡು ಇಂಚಿನ ಈ ವಿಜ್ಞಾಪನ ಪತ್ರನ ನಮ್ಮ ಸಂಘದ ಅಧ್ಯಕ್ಷರನ್ನ ಒಂಜಿ ಮುತುವಜ್ಜಿಡ್ ಡಾಕ್ಟರ್ ರಾಜಶೇಖರ್ ಕೋಟ್ಯನ್ ಅಧ್ಯಕ್ಷರು ಬಿಲ್ಲವ ಮಹಾಮಂಡಳಿ ಮುಲ್ಕಿ ಮೇರು ಬುಡುಗಡೆ ಮಲ್ಪೊಡು ಪಂಡದು ಏನಕ್ಕೇನೊಂದಲ್ಲ ಬಂದಲೆ ಸಮಾಜ ಬಾಂಧವ್ಯರಿಗೆ ಇತ್ತೇನೆ ಎಂದೊಂಜಿ ಕೆಬಿ ಬಾತ್ಯಾರ ಗ್ರಾಮದೊಡೆಯ ಸೋಮನಾಥನ ಕ್ಷೇತ್ರಡು ಶಾಶ್ವತ ಗಾಳಿ ಗೋಪುರ ನಮ್ಮ ಕಿಂಚಿತ್ ಕಾಣಿಕೆಡು ಸರಿ ಸುಮಾರು 5 ಲಕ್ಷ ರೂಪಾಯಿ ಪಣವು ಒಟ್ಟು ಸೇರಿಗೆಡು ಅವು ಆಯರುಂಡು ಇಂಚಿನ ಒಂಜಿ ಪುಣ್ಯ ಕಜ್ಜೆಗೂ ಸಮಾಜ ಬಾಂಧವ್ಯರು ಮಾತಿರ್ಲ ತನ್ಕಲೆ ಇಚ್ಛಾನು ಶಕ್ತಿ ಏತ್ ತನ್ಕಲೆರ್ದು ತೀರುಂಡ ಆತ್ ಈ ಒಂಜಿ ಶಾಶ್ವತ ಗಾಳಿ ಗೋಪುರಗ ಕಾಣಿಕೆನು ಕೊರಡು ತನ್ಕಲೆ ಬಂದುಳು ಊರು ಪರ ಊರುಡು ಇತ್ತುಂಡಲ ಅಕ್ಕಲೆಗ್ಲ ತೆರಿಪ ಒಂದು ನಮ್ಮ ಕ್ಷೇತ್ರದ ಶಾಶ್ವತ ಗಾಳಿ ಗೋಪುರಗ ತನ್ಕಲೆ ಸೇವೆನ ಕೊರ್ಲೆ ಪಂಡದ ಈ ಪೊರ್ತುಡು ನಮ್ಮ ಭಿನ್ನ ಮಲ್ತೊಂದು ಈ ಒಂಜಿ ವಿಜ್ಞಾಪನ ಪತ್ರನು ಬುಡುಗಡೆ ಮಲ್ತನಂಚಿನ ಮಾತ ಮಲ್ಲ ಭಿನ್ನರೆ ಸುಮಾರು 42 ವರ್ಷದಿಂಚಿನ ಒಂಜಿ ಮಂದಿರ ಕಟ್ಟದು ಇನ್ನು ಸಮಾಜ ಸಂಘಟನೆ ಮಾಡ್ಕೊಂಡು ಈ ಕೊಲ್ಯ ನಿಜವಾದ ಒಂಜಿ ಅಭಿನಂದನಾ ಸಂಗತಿ. ಇನಿ ಸಂಘಟನೆ ಈ ಜಿಲ್ಲೆಡು ಮಸ್ತ್ ಉಂಡು, ಮಸ್ತ್ ಮಂದಿರలుండు. ಮಂಗಳೂರು ಜಿಲ್ಲೆ, ದಕ್ಷಿಣ ಜಿಲ್ಲೆ, ಉಡುಪಿ ಜಿಲ್ಲೆಡು ಬಹುಶಃ ಮೆಜಾರಿಟಿ ಅನ್ನ ಸಮಾಜ ನಮ್ಮ ಆಂಡ ಸಂಘಟನೆಲ ಪ್ರಥಮವಾದ ಈ ಜಿಲ್ಲೆಡು ಆದಿತ್ತಂಡ ಅವು ಬಿಲ್ಲವರ ಸಂಘಟನೆ. ಇನಿ ಬಹುಶಃ ಈ ಜಿಲ್ಲೆಡು ನಮ್ಮ ಏತು ಸಂಘಟನೆ ಉಲ್ಲ ನಂಗಿನಿ ಏತು ಶಕ್ತಿ ಸರ್ಕಾರ ಕೊಡ್ತು ಪಟ್ಮೇನು ನಮ್ಮ ಆತ್ಮ ವಿಮರ್ಶೆ ಮಾಡುವ ಸಂದರ್ಭ ಇದನ್ನು. ಬಹುಶಃ ಒವೇ ಒಂಜಿ ಸಂಘ ಸಂಸ್ಥೆಲೆಡು ಬೆತೆ ಬೆತೆ ನೆಟ್ಟು ವ್ಯವಸ್ಥಾನ ಸಮಿತಿಡು ನಮ್ಮ ಬಿಲ್ಲವ ಸಮಾಜದ ಜನಕ್ಲೆಗ್ ಓಲು ಅವಕಾಶ ತಿಕ್ಕಿದಂಡು ಪನ್ಪಿನ ನಮ್ಮ ಸುರೂಕಾದ ತೆರೆಯುಂಡು. ಯಾನು ಪೋಯಿನ ಲೆಕ್ಕ ಪ್ರಕಾರ ಓಲ್ ಪೋನ್ಲ ನಂಗೊಂಜಿ ಖಾಲಿ ಸದಸ್ಯರ ಕೊರ್ಪಿನ ವಿನ ಬುಡ್ಡ ಒಂಜಿ ಅಧ್ಯಕ್ಷ ಸ್ಥಾನಕ್ಕೆ ಓಲ್ಲ ತಿಕ್ಕುಜಿ ದಯಪಂಡ ನೇಕ್ ಮೂಲ ಕಾರಣ ನಮ್ಮ ಪಾಪದ ಆದತ್ತ ಎಜುಕೇಷನ್ ಕಮ್ಮಿ ಅಂಚದ ನಂಗೆ ಹೋರಾಟ ಪೇರೆ ಶಕ್ತಿ ಜಂದೆ ನಂಗೆ ಆ ಒಂಜಿ ವ್ಯವಸ್ಥೆನ ಕೇಳಿನ ಶಕ್ತಿ ಇಜ್ಜಿ. ಒಂಜಿ ಕಾಲೋಡು ಜನಾರ್ದನ ಪೂಜಾರನ ಕಾಲೋಡು ಬಹುಶಃ ಈ ಜಿಲ್ಲೆಡು 5 MLA ಅಪ್ಪನ ಅವಕಾಶ ತಿಕ್ಕಿತ್ತಂಡ 5 ಬಕ್ಕ ಬಹುಶಃ ಇನಿ ನಂಗೆ ಸಮಾಜಗೆ ಒಂಜೇ ಒಂಜಿ MLA ಕೇಳಿನ ಶಕ್ತಿ ನಮ್ಮ ಸಮಾಜ ಇಜ್ಜಿ ಪನ್ಪಿನ ನಮ್ಮ ಅರ್ಥ ಮಾಡ್ಕೊಂಡ ಸಂದರ್ಭ ಇದು. ಇನಿ ಏತು ಸಂಘಲು ಜಾಸ್ತಿ ಆಂಡ ಅಲ್ಪ ಸಂಘಟನೆ ನಮ್ಮ ರಡ್ಡು ತುಂಡ ಒಂದುಂಡು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮೀಜಿ ದೇವಸ್ಥಾನ ಕಟ್ಟುನ ಉಂತಾಗ ನನ್ನ ದೇವಸ್ಥಾನ ಮಂದಿರ ಕಟ್ಟುನ ಬೊರ್ಚಿ ಇನಿ ನಮ್ಮ ಸಮಾಜಗ ಶಿಕ್ಷಣ ಕೊರ್ಕ
ಶಿಕ್ಷಣದ ದುಂಬಲಿ ಸಂಘಟನೆ ಮಂಟಪವನ್ನು ಸಂದೇಶಾನಿ ಕೊರ್ದಿತ್ತೇರು. ಬಹುಶಃ ನಮ್ಮ ಈ ಜಿಲ್ಲೆಡ್ ನಾರಾಯಣಗೂರ್ನ ಪುದರ್ದೆತ್ತದು ರಾಜಕೀಯ ಮಸ್ತ್ ಸಮಾಜದ ಕೊಲ್ಲಿರು ಆಂಡ ಅಲ್ತ ವ್ಯವಸ್ಥೆದ ಬಗ್ಗೆ ಆರ್ನ ಸಂದೇಶದ ಬಗ್ಗೆ ಅವಲುಪದು ಏರ್ಲ ಅಧ್ಯಯನ ಮನ್ಪಂದೆ ಪೊಕ್ಕಡಂಜಿ ವೇದಿಕೆಡು ಅವಕಾಶ ತಿಕ್ಕನಪಗ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರ ಬಿಡ ಒಂದೇ ಸಂದೇಶ ಬುಡ್ನ ಬೇತೆ ನಾರಾಯಣ ಗುರುಕುಲ್ನ ಆರು ಎಂಚಿನಂಗೆ ಸಂದೇಶ ಕೊಡ್ತೀರ ಐನಿ ನಮ್ಮ ಇನ್ನು ಪಾಲನೆ ಏರ್ಲ ಮಂತಜಿ. ಬಹುಶಃ ಇನಿ ನಮ್ಮ ಇಂಡಸ್ಟ್ರಿಯಲ್ ಇಜ್ಜಿ ಇನಿ ಜೋಕುಲು ಕಲ್ತಿಜ ನಂಗೆ ಓಲ್ಲ ಕೆಲಸ ಅಜ್ಜಿ ಒಂದು ಮಿಡ್ಲ್ ಕ್ಲಾಸ್ ಇತ್ತಂಡ ಆಗ ಓಲ ತುಂಬರ ಸಾಧ್ಯ. ಇನಿ ಕೋಆಪರೇಟಿವ್ ಬ್ಯಾಂಕ್ಡ್ ಬಹುಶಃ ನಮ್ಮ ಸಮಾಜದಕ್ಕಿನ ಹೆಚ್ಚಿನ ಬ್ಯಾಂಕುಲುಂಡು ಸಹಕಾರಿ ಆಂಡ ಅವು ತೋರಿಕೆಗೆ ಓಲ್ಲ ಬರ್ಪುಜಿ. ಬಹುಶಃ ನಾನು ಕರಿಸರ್ತಿ ಕೆಲವು ಎನ್ನ ಆತ್ಮೀಯರ ಪಂಡೆ ಇನ್ನು ಆತ್ಮಶಕ್ತಿ ಆದಿಪು ಗುರುದೇವಾದ ಬೇತೆ ಬೇತೆ ಮಸ್ತ್ ನಮ್ಮ ಕೋಆಪರೇಟಿವ್ ಬ್ಯಾಂಕ್ ಇನ್ನು ನಮ್ಮ ಒಂಜಾದ ಈ ಜಿಲ್ಲೆಡ್ ಐತ ಪರಿಣಾಮನು ಜನಕ್ಕೆ ಎದುರಿಸೋಡು ಬಂದು ಯಾನ್ ಪಂಡಿತ ಬಹುಶಃ ಏರ್ಲ ದುಂಬ ಬರ್ಪನಜ್ಜಿ. ಇನಿ ನಮ್ಮ ಒವ್ವೇ ಸಂಘಟನೆ ಮಂತಂದ ಕರಿ ವರ್ಷ 2 ವರ್ಷ ದುಂಬು ಸಜೀಪ ಮೂಡ ಬ್ರಹ್ಮಶ್ರೀ ನಾರಾಯಣ ಗುರು ಜ್ಞಾನ ಮಂದಿರ ಉದ್ಘಾಟನೆಗೆ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಬತ್ತಿದ್ದರು. ಅಪ್ಪಗ ಎಂಕುಲೊಂಜಿ ಮನವಿ ಮಂತಿತ್ತ ಬಹುಶಃ ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಜಯಂತಿ ಆವಳು ಬಂದು ಬಹುಶಃ ಭಾರಿ ವರ್ಷದ್ದು ಯಾನು ತೆರಿ ಪ್ರಕರಣ 4 ವರ್ಷ ಇಂಜಿ ಐತ ಬಗ್ಗೆ ಸರ್ಕಾರಕ್ಕೆ ಮನವಿ ಮಂತಂತೇರು ಆಂಡ್ಲ ಒವೇ ಗೌರ್ಮೆಂಟ್ ಬತ್ತಲ್ಲ ಐಕ್ ಒಂಜಿ ವ್ಯವಸ್ಥೆ ಮಂತಿಜಿ ಬಹುಶಃ ಸಿದ್ದರಾಮಯ್ಯರು ಬತ್ತದ ಆರು ಒಂಜಿ ಹಿಂದುಳಿದ ವರ್ಗದ ನಾಯಕರೇನಾದ್ರು ನಾರಾಯಣಗೂರಿನ ಬಗ್ಗೆ ಮಸ್ತ್ ಅಧ್ಯಯನ ಮಂತನಾರು ಆರು ಘೋಷಣೆ ಮಂತದ ಸಜಿಪಡು ಪೋಯ್ರು. ಬಹುಶಃ ಸಜಿಪ ನಾರಾಯಣಗುರು ಮಂದಿರದ ಪುದರ್ಡೆ ಘೋಷಣೆ ಮಂತದ ಇನ್ನು ಆದೇಶ ಎಲ್ಲ ಸಜಿಪ ನಾರಾಯಣಗುರು ಮಂದಿರದ ಆದೇಶ ಮನವಿ ಮೇರೆಗೆ ನಾರಾಯಣಗುರು ಜಯಂತಿ ಆಚರಣೆ ಬಂದು ಇಡೀ ರಾಜ್ಯಡ್ ತಾಲೂಕು ಜಿಲ್ಲಾ ಮಟ್ಟದ ಇನ್ನು ನಾರಾಯಣಗುರು ಜಯಂತಿ ಅವನ್ನದು ನೇನು ನಮ್ಮ ಏರ್ಲ ಬಹುಶಃ ಇನ್ನು ಪ್ರಚಾರಲ ಕೊಡ್ತುಜ ಆಯ್ತ ಬಗ್ಗೆ ಬಹುಶಃ ಒಂದು ತಹಸೀಲ್ದಾರ್ನ ಚೇಂಬರ್ಡ್ ಕುಲ್ಲುದು ಏರನ್ನ ಒಂದು 10 ಜನ ಲೆತ್ತದು ಒಂದು ಪಟದಿದ್ದು ಪೂಜೆನ ಆತೆ ಬುಡ್ನ ఆయన ಬಹುಶಃ ಕುಡ್ಲಾಡು ಕುದ್ರೋಲ್ಡ್ ಒಂಜಿ ಗೌಜಿಡ ಅಂಡ ಬಾಕಿ ಕಡೆ ಓಲ್ಲ ನಿಜವಾದ ನಮ್ಮ ಸಮಾಜದ ಒವ್ವೇ ತಾಲೂಕು ఆయన ಬಹಿರಂಗವಾದ ಸಾರ್ವಜನಿಕ ಜಾಗೇಡು ఆయన ಆಚರಣೆ ಮಂತಂಡ ನಾರಾಯಣ ಗುರುನ ಸಂದೇಶದಾದುಂಡು ఆయన ಪ್ರಚಾರ ಮಂತಂಡ ಮಾತ್ರ ಇನ್ನು ನಂಗೆ ಅವೊಂಜಿ ಪರಿಣಾಮ ಆಪುಂಡು ಅವಲ್ಲ ಬಹುಶಃ ಯಾನು ಭಾರಿ ನಿರೀಕ್ಷೆ ಇದು ಒಂಜಿ 10,000 ಜನ ಸೇಳ್ಕೊಂಡು ನೆಲೆಟ್ಟು ಬಹುಶಃ ಈ ವೇದಿಕೆ ಮಾತ ಗಣ್ಯರನ್ನು ಲೆತ್ತಿತ್ತ ಬತ್ತಿತ್ತೇರು ಆಂಡ ಅವಲ್ಲ ರಾಜ್ಯಕ್ಕೆ ಶುರುವಾದ ಬಹುಶಃ ಯಾನೊಂದು ಕಾಂಗ್ರೆಸ್ ಬಂದ್ಬಿಟ್ಟು ಆ ಕಾಂಗ್ರೆಸ್ ಸಮಾವೇಶ ಬಂದ ಒಂದು ಸಂದೇಶ ಪ್ರಚಾರ ಆದ ಬಹುಶಃ ಒಂದ ಜನಗಳು ಐಟ್ಲ ಕಮ್ಮಿ ಅಂದ ನಮ್ಮ ಓಲು ಬ್ರಹ್ಮಶ್ರೀ ನಮ್ಮ ಕನ್ಯಾಡಿ ಸ್ವಾಮಿಲು ಬಹುಶಃ ಬಂಟ್ವಾಳ ಒಂಜಿ ಗುರುವಂದನ ಕಾರ್ಯಕ್ರಮ ದೀವೋಡು ಬಂದು ಭಾರಿ ವರ್ಷ ಒತ್ತ ಅಂತೀರು ಬಹುಶಃ ಸೀತಾರಾಮ ಕಲ್ಯಾಣೋತ್ಸವ ಅಂತ ಅಲ್ಪಂಜಿ ಗುರುವಂದನ ಕಾರ್ಯಕ್ರಮ ದಿದಿತ್ತ 16,000 ಜನ ಸೇರಿದಿತ್ತು ಬಂಟ್ವಾಳ ತಾಲೂಕು ಅಲ್ಪಲ ಬೊಲ್ಪಾನಗೊಂಜಿ ರಾಜ್ಯಕ್ಕೆ ಸ್ಟಾರ್ಟ್ ಆಮ ನಮ್ಮ ಸಂಘಟನೆ ಒಲ್ಪಂಡ ಐಕ್ ಪುಲಿಪುಂಟು ಜನಗಳು ಜಾಸ್ತಿ ಇಪ್ಪೇರು ನೇನು ಜನಕ್ಕೆ ಬಂದಲೆ ಯಾನ್ ಪಾತ್ರೆನ ಹೆಚ್ಚಾದಿಪ್ಪು ಯಾನ್ ದಾಲ್ ತತ್ತು ಪಾತ್ರೆನ ನಿಕ್ಲಿಕ್ಕೆ ಕ್ಷಮೆಲ್ಲ ಕೊಡು ಇನ್ನು ಸಂಘಟನೆ ಮನ್ಪ ಸುಲಭತ್ ನಮ್ಮ ಒವ್ವೇ ಒಂಜಿ ಸಂಘಟನೆ ಮಂತಲ್ಲ ಅಲ್ಪ ಒಂಜಿ ನಮ್ಮ ಉಲಾಡೆ ನಮ್ಮ ಪುಲಿಪುಂಟ ಅಂತ ನಮ್ಮ 2 ವಿಭಾಗ ಮಂತದು ನಮ್ಮನ್ನು ತುಂಡು ಮಂದ್ಬಿಡ್ಪೇರು ಇನ್ನು ನಂಗೆ ರಾಜ್ಯಕ್ಕೆ ಶಕ್ತಿ ಇಜ್ಜು ನಂಡ ಬಹುಶಃ ಇನ್ನು ಚಂದ್ರಾಸ್ ಉಲಾಲ್ ಬಹುಶಃ ಸುರುಕು ತುಪ್ನಿ ಇನ್ನು ಯಾರಿಗೊಂಜಿ ಅವಕಾಶ ತೆಗಿದೀನಿ ಇನ್ನು ಯಾರೊಂದು ನಮ್ಮ ನಾಯಕರ ಅವ್ರು ಬಹುಶಃ ಐಕೆ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಾಡು ಐಕೆ ಪಕ್ಷ ಭೇದ ಪೂರ ಮರೆತದು ನಮ್ಮ ಸಮಾಜದಲ್ಲಿ ಓಲು ನಮ್ಮ ಓಟು ಗುಂತೇರವು ಪಂಚಾಯತಿ ನಿಪ್ಪಾಡು ಒವೇ ಪಡು ನಮ್ಮ ಸಮಾಜ ಬಣ್ಣ ಭಾವನೆ ಬರ್ಪುಡ ಆನಿ ಮಾತ್ರ ಈ ಜಿಲ್ಲೆಡು ನಮ್ಮ ಒಗ್ಗಟ್ಟಪ್ಪ ಬಣ್ಣ ಪಂದು ಅವಕಾಶಗಳು ಹೊಂದಿಸ 42 ವರ್ಷದ ಒಂದು ಸಂಘಟನೆಯನ್ನು ಕಟ್ಟದು ಇನ್ನು ಈ ವಾರ್ಷಿಕೋತ್ಸವದ ಸಂದರ್ಭಡು ಈ ಸಮಾಜವು ದುಡಿದಿನ ಕೆಲಸ ಮಲ್ದಿನಂಚಿನ ಹಿರಿಯರನ್ನು ಸನ್ಮಾನ ಮಾಡ್ತಾರೆ. ಈ ಹಿರಿಯರನ್ನ ಆಶೀರ್ವಾದ ಸಂಘಟನೆಗೆ ಒಪ್ಪಡು ಅಂಚನೆ ನಮ್ಮ ಕಿರಿಯ ಸಹೋದರನ ಒಂದು ಸನ್ಮಾನ ಮಾಡ್ತಾರೆ. ಒಂದು ರಾಜಕೀಯ ಪಕ್ಷದ ಅಧ್ಯಕ್ಷರಾಯನ ಅರೇನ ಸನ್ಮಾನ ಮಾಡ್ತಾರೆ. ಅರೆಗ್ಲ ದುಂಬು ಭಾರಿ ಅಡ್ಡ ಕೆಲಸಗಳು ನಡಪಡು ಬಂದು ಈ ಸಂದರ್ಭ ಬಂದು ಈ ಕೆಲಸ ಮಲ್ತಿನ ಈ ಸಂಘಟನೆಗೆ ಯಾನು ಅಭಿನಂದನೆ ಸಲ್ಲಿಸೋದಿಲ್ಲ ಬಂದುಲೆ 2004 ಒಂದೇ ಸಂಘಟನೆಗೆ ಯಾನು ಬರ್ತದೆ
ಒಂಜಿ ಬೀಜನ್ ಬಿತ್ತಿಯ ಬಂಡ ತಪ್ಪ ಒಂದು ಮಹಿಳಾ ಸಂಘಟನೆ ಮೂಲ ಮಲ್ಪೋಡು ಮಹಿಳೆಯರು ಸಮಾಜಕ್ಕೆ ಮುತ್ತು ದುಂಬು ಬರೋಡು ಪಂಪಿನ ಉದ್ದೇಶದ ಇದು 2004 4 ಜನ ಮಹಿಳೆಯರನ್ನು ಮುಲ್ತ ಸಮಾಜದ 4 ಜನ ಮಹಿಳೆಯರನ್ನು ಒಟ್ಟು ಸೇರ್ಪಾದು ಮೂಲ ನಮ್ಮ ಮಹಿಳೆಯರು ಒಟ್ಟು ಅವಡು ಪಂಪಿನ ಒಂಜಿ ಉದ್ದೇಶದ ಇದು ಸಂಘಟನೆ ಮಲ್ತದು 2005 ನಮ್ಮ ಮಹಿಳಾ ಸಮ್ಮೇಳನ ಆನಗ ಮುಲ್ತ ಮಹಿಳೆಯರನ ಸಂಘಟನೆಗೆ ಒಂಜಿ ಶಕ್ತಿ ಬರೋಡು ಬಂದು ಅಕಲಡ್ರಲ್ಲ ಅಂದಿನ ನೆಹರು ಮೈದಾನಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ದಿನಂಚಿನ ಒಂಜಿ ನಮ್ಮ ಸಂಘಟನೆ ಇನಿ ಒಂದೇ ಮಹಿಳಾ ಸಂಘಟನೆ ಈತು ಮರಾದು ಬೆಳೆತಡು ಸಹೋದರಿಗೆ ಸರಿಸಮಾನ ಆದಿ ನಮ್ಮ ಮಹಿಳೆಯರಲ್ಲಿರು ನಿಜವಾದ ಭಾರಿ ಸಂತೋಷ ಆಪುಂಡು ಇನ್ನಿ ನಮ್ಮ ಸಮಾಜದ ಮಹಿಳೆಯರೆಲ್ಲ ಸಮಾಜದ ಮುಖ್ಯ ವಾಹಿನಿಗೆ ಬೈದೇರು ಬಂದು ಖುಷಿ ಅವನುಂಡು ಅಂಜನೆ ನಾನು ಇತ್ತನೇ ನಿಕ್ಕಲ ಅಧ್ಯಕ್ಷ ಪನ್ನೊಂದಿಲ್ಲ ಪಂಡ ಸ್ಟೇಜ್ ಇಟ್ಕೊಳ್ಳೊಂದು ಮೂಲ ಸ್ವಸಹಾಯ ಸಂಘಗಳು ಒಂದು ಅವಡು ನಮ್ಮ ಸಮಾಜದ ಸ್ವಸಹಾಯ ಸಂಘಗಳು ದಯಪ ನಂಗೆ ಗೊತ್ತುಂಡು ಬೇತೆ ಬೇತೆ ಸ್ವಸಹಾಯ ಗ್ರೂಪ್ಲು ಮೂಲುಂಡು ಆಡ ಉನೇನು 5 ವರ್ಷದ నుంచి ನಾನು ಈ ಸಂಘಟನೆಗೆ ಬನ್ನೊಂದಿಲ್ಲ ನಮ್ಮ ಸಮಾಜದ ಸ್ವಸಹಾಯ ಗುಂಪು ನಿಕ್ಕಲು ಮಹಿಳೆಯರು ಮಲ್ಪಲೇ ಬಂದು ದಯಪನ್ನಾಗ ಒಂದು ಆರ್ಥಿಕ ಸ್ವಾವಲಂಬನೆಗೆ ಒಂದು ಹೆಚ್ಚಿನ ಸ್ವಸಹಾಯ ಗುಂಪುలు ಭಾರಿ ಅಗತ್ಯ ನಿಕ್ಕಲು ಬೇತೆ ಬೇತೆ ಸ್ವಸಹಾಯ ಗುಂಪುಡಿತ್ತುಂಡಲ್ಲ ಇನ್ನು ನಮ್ಮ ಸಮಾಜದ ಸ್ವಸಹಾಯ ಗುಂಪುಡಿತ್ತುಂಡ ಇಟ್ಟು ದಾತ ಪ್ರಯೋಜನ ಬಂದು ದಾಪನಗ ಎಂಕುಲು 14 ವರ್ಷದ నుంచి ಬಿಲ್ಲವ ಮಹಿಳಾ ಸಂಘದ ಒಂದು ಸ್ವಸಹಾಯ ಗುಂಪುలు ಮಲ್ತೊಂದಿಲ್ಲ ಇನ್ನು ಎಂಕಲ ಮಹಿಳಾ ಸಂಘ 14 ವರ್ಷೋಡು ಪ್ರತಿ ತಿಂಗಳು ಒಂದು 5 ಲಕ್ಷ ಎಂಕಲ ಮಹಿಳೆಯರಿಗೆ 5% ಬಡ್ಡಿ ಸಾಲ ಕೊರ್ಪಿನಂಚಿನ ಒಂಜಿ ಶಕ್ತಿ ಎಂಕಲ್ಡ ಉಂಡು ಇನಿ ಅಂಚಿನ ಶಕ್ತಿ ನಿಖಲಿಗಳ ಬರೋಡು ನಿಖಲ ಮಹಿಳಾ ಸಂಘಟನೆಗಳು ನಮ್ಮ ಸಂಘದ ಮಹಿಳೆಯರನ್ನು ಸೇರಿಸೋದು ಸ್ವಸಹಾಯ ಗುಂಪುలు ಮಲ್ಪಲೆ ಐತ ಜೊತೆ ನಿಖಲು ಆರ್ಥಿಕ ಸ್ವಾವಲಂಬನೆ ಆಲೆ ಬಂದು ಈ ಸಂದರ್ಭ ಪನ್ನೋದಿಲ್ಲ ಅಂಚನೆ ಮಹಿಳಾ ಅಧ್ಯಕ್ಷೆ ಆದಿತ್ತು ದೇಶದಾದ್ಯಂತ ಮಹಿಳಾ ಸಂಘಟನೆ ಮಲ್ತೊಂದು ಬರ್ತಿನ ಈ ಸಂದರ್ಭಡು ಇನಿಕಿ ಯಾನು ಮುಲ್ತ ಉಳ್ಳಾಳದ ಒಂಜಿ ಕೊಲ್ಯದ ಮಹಿಳಾ ಸಂಘಟನೆ ಎನ್ನ ಮನವಿದಾದ ಬನಗ ಇನ್ನು ನಮ್ಮ ಮಹಿಳಾ ಸಂಘಟನೆಯಾಯ ಆಂಡ 1 ನಿಮಿಷ ನಮ್ಮ ಪಿರತಿರ್ಗದ್ಲ ತೋಡಾಪುಂಡು ನಮ್ಮ ಸಂಘಟನೆ ನಮ್ಮ ಜೋಕ್ಲೆ ವಿದ್ಯಾಭ್ಯಾಸ ಕೊರಿಯ ನಮ್ಮ ಆಣು ಪೊಣ್ಣಲವರು ಇನ್ನು ಆರ್ಥಿಕವಾದ ಸ್ವಾವಲಂಬನೆ ಮಲ್ತೊಂದಿಲ್ಲ ಆಂಡ ಇನ್ನು ನಮ್ಮ ಸ್ಥಿತಿಡ್ ಬರೋದಿಲ್ಲ ಪನ್ನಗ ಇನ್ನು ನಮ್ಮ ಜೋಕುಲೆಗೆ ವಿದ್ಯೆ ಕೊರಿಯ ಆಂಡ ಸಂಸ್ಕೃತಿನ ಕೊರ್ಜ ಉನ್ ಭಾರಿ ಬೇಜಾರು ಪನ್ನೋದಿಲ್ಲ ದಾಯಪನ್ನಗ ಒಂದು 12 ವರ್ಷದ నుంచి ನಮ್ಮ ಮಹಿಳಾ ಪೊಣ್ಯೋನಕಲು ಒಪ್ಪುನಗ ಆ ದಿನಟು ತೂನಾಗ ನಮ್ಮ ಪೊಂಜೋಕುಲು ಈತ ನಮ್ಮ ಇನ್ನಿತ ಪರಿಸ್ಥಿತಿ ತೂನಾಗ ಬಹಳ ಬದಲಾವಣೆ ಅವನುಂಡು ಇನ್ನು ನಮ್ಮ ಜೋಕುಲೆಗೆ ನಮ್ಮ ಆಂಜೋಕುಲೆಗೆ ನಮ್ಮ ಬುದ್ಧಿ ಬನ್ನೋಡು ಹಾಕೊಂಡು ಪೊಣ್ಣುಲೇನೆ ಗೌರವ ಕೊರಲೆ ಬಂದು ಆಂಡ ನಮ್ಮ ಪೊಣ್ಣುಲೆಗೆ ನಮ್ಮ ಕುಡಲಾತ ಜಾಗ್ರತೆ ಮಲ್ಪಡು ದಯಪನ್ನಗ ಇನ್ನು ನಮ್ಮ ಮಸ್ತ್ ಇಲ್ಲರ ಪುಡಪನನ್ನು ತೂವೊಂದಿಲ್ಲ ಮಸ್ತ್ ಡಿವೋರ್ಸ್ಲ ಆಪಿನೇನು ತೂವೊಂದಿಲ್ಲ ನಿಕ್ಕೆ ಕಾರಣದಾದ ಬಂದು 1 ನಿಮಿಷ ನಮ್ಮ ತೋಡು ಅవి ನಾನು ಪ್ರತಿ ಒಂದು ಅಪ್ಪೆಲೆಗೆ ಈ ಸಂದರ್ಭ ಪನ್ನೋದಿಲ್ಲ ಜಾಗ್ರತೆ ಮಲ್ಪುಗ ನಮ್ಮ ಜೋಕುಲೇನು ನಮ್ಮ ಸಂಘಟನೆ ನಮ್ಮ ಇಲ್ಲನ್ನು ಪುಡಪುನ ಬುಡ್ಚಿ ನಮ್ಮ ಇಲ್ಲದ ಜೋಕುಲನ ಬದುಕನ್ನು ನಮ್ಮ ಹಾಳು ಮಲ್ಪುನ ಬುಡ್ಚಿ ನಮ್ಮ ಇಲ್ಲದ ಜೋಕುಲಿಗೆ ನಮ್ಮ ಸಂಸ್ಕೃತಿ ಕಲ್ಪಾಗ ಹಿರಿಯರ ಕಲೆ ಭಯಭಕ್ತಿನ ಕಲ್ಪಾಗ ಬಂದು ಈ ಸಂದರ್ಭ ಪನ್ನೊಂದಿಲ್ಲ ಬಂದುಲೆ ನಮ್ಮ ಅಪ್ಪೆಮ್ಮೆ ಅದು ಹೆಂಗೆ ಭಾರಿ ಬೇಜಾರವನ್ನುಂಡು ಇನ್ನು ನಮ್ಮ ಜೋಕುಲಿಗೆ ನಮ್ಮ ಬುದ್ಧಿ ಪನ್ಪಿನಾದೆಲ್ಲ ನಮ್ಮ ಒಂದು ಶಕ್ತಿ ಇಜ್ಜಿ ಕೋಡಾತೆ ಅನ್ನೋ ಒಂದು ಸಂಘಟನೆ ಪೋನಾಗ ಅಲ್ತ ಒಂದು ಅಧ್ಯಕ್ಷರೆಂಡ ಬನ್ನೋದಿಲ್ಲರು ಅಮ್ಮ ಮೇಡಮ್ ಒಂದು ಚೂರು ಆ ಪುಣ್ಣ ಮಗಳಿಗೆ ಬುದ್ಧಿ ಬನ್ನಿ ಅಲ್ಲಿ ಪನ್ಯಕ್ಕೆ ಏನೊಂದು ಅಲ್ಲಿ ಕೆಲವು ತಪ್ಪನ್ನು ಮಲ್ತೊಂದುಲ್ಲ ಪನ್ನಾಗ ಯಾ ಪಂಡ ನಿಕುಲು ಅಪ್ಪೆಮ್ಮ ನಕುಲು ನಿಕುಲು ಪನ್ಪಿನ ನಿಕಲ್ನ ಕರ್ತವ್ಯ ಪನ್ನಾಗ ಆರು ಕೂಡಲೇ ಬಂದ್ಪೇರು ಎಂಕಲೆ ಪೋಡಿಗೆ ಅಪ್ಪನ ಎಂಕಲ ಮಗಳ ಪಾತೇರ್ರೆ ಬಂದು ಭಾರಿ ವಿಚಿತ್ರ ಅಂಡು ದಯಮಲ್ತದ ಪ್ರತಿ ಒಂಜಿ ಅಪ್ಪಮ್ಮನೆ ನಿಕಲ್ನ ಹಕ್ಕು ನಿಕಲ್ನ ಜೋಕುಲಿನ ತಿದ್ದುನ ನಿಕಲ್ನ ಹಕ್ಕು ನಿಕುಲು ಅಕಲಿ ಜೋರು ಮಲ್ಪುನು ಅವು ನಿಕಲ್ನ ಹಕ್ಕು ಅವಿನ ಏಪುಗಳ ಬುಡ್ದು ಕೊರೊಚ್ಚಿ ಜೋಕುಲಿನ ಎಡ್ಡೆ ಮಾರ್ಗ ಕೊನೋಡು ಬಂದಾಡ ಪ್ರತಿ ಅಪ್ಪಮ್ಮನಕುಲು ನಮ್ಮ ಪ್ರಯತ್ನ ಮಲ್ಪಡು ಆ ಜೋಕುಲಿ ಸಾಧಿಕ ನೋಡು ಅಂಚನೆ ಪೊಂಜೋಕುಲಿಗೆ ದಯಮಲ್ತದ ಅಟಿಲನ್ ಕಲ್ಪಾಲೆ ದುಂಬುದ ಜೀವನಡು ಅಕಲು ಹೊಂದದ ಬದುಕು ನಂಚಿನ ಸಂಸ್ಕೃತಿ ಕಲ್ಪಾಲೆ ಬಂದು ಈ ಸಂದರ್ಭ ನಾನು ಒತ್ತು ಬನ್ನೊಂದುಲ್ಲ ನಮ್ಮ ಇಲ್ಲನು ಸುರುಟಾದ ಒರಪುಗ ಬಂದು ಪನ್ನೊಂದು ನಮ್ಮ ದುಂಬುದ ಯೋಜನೆ ಪಂಡ ಇತ್ತೇನೆ ನಮ್ಮ ಸಂಘದ ಒರ್ಬೇಕಾಲ್ಸಿ ಅನ್ಸಿದ ಜಾಗೆ ರಾಷ್ಟ್ರೀಯ ಹೆದ್ದಾರಿಗೆ പോയിനെടുത്താത്ര നമ്മ ഇക്കട്ടത പരിസ്ഥിതിയിലുള്ള ദയപണ്ട സഭാഭവന ಉಂಡು ಪಾರ್ಕಿಂಗ್ ವ್ಯವಸ್ಥೆ ಇಜ್ಜಿ ಇಂಚಿನ ಮಾತ ವ್ಯವಸ್ಥೆ ಎತ್ತಿನಿಟ್ಟು ನಂಗೆ ಕಾರ್ಯಕ್ರಮ ಹೆಚ್ಚಿನ ಮಟ್ಟಿಗೆ ಆಯರ ಅಡಚಣೆ ಆಗ್ತದೆ. ನಮ್ಮ ಸಂಘದ ಕಾರ್ಯಕರ್ತೆಯರ್ಲ ನಮ್ಮ ಕಾರ್ಯಕ್ರಮವನ್ನು ಕೆಲವು ಪಿದೈಡೆ ಮಲ್ಪುನ ಒಂಜಿ ಸಂದರ್ಭ ಇದ್ರೆ ಅಂಚಾದ ಪುನಃ ನನ್ನ ದುಂಬುದ ಯೋಜನೆ ನಮ್ಮ
45 ಸೆನ್ಸ್ ಜಾಗಿನ್ ದಿತನೋಡು ಪನ್ಪನ ಒಂಜಿ ಆಶೆ ಮಾತಾ ಕಾರ್ಯಕರ್ತರುಗಳುಂಡು ಅಂಚೆನೆ ನಮ್ಮ ವೇದಿಕೆ ಹಿಡಿತಿನ ಅಣ್ಣನಕ್ಕಲು ತೆತ್ತಿನ ಅಣ್ಣಕ್ಕೆ ಮಾತಿರಲ್ಲ ನೀಕು ಬಿರಿಸಾಯ ಉಳ್ಳ ಪನ್ಪನ ಮಾರ್ಗದರ್ಶನ ಕೊಡ್ತೇರು ನೀನು ದೆಪ್ಪುಡು ಅಗತ್ಯವಾದ ನಮ್ಮ ಬಿಲ್ಲ ಭವನ ಒಂಜಿ ಹೆದ್ದಾರಿಡಿ ಮಾತಿರ್ಲೊಂದು ತೋಜುಲಕ ನಿರ್ಮಾಣ ಆವಡ್ ಪನ್ಪನ ಆಶೆ ದಿಯೊಂದು ಮಾತೇರ್ನಲ್ಲ ಒಂಜಿ ಸಹಕಾರ ಯಾಚಿಸೊಂದು ಒಂದು ಕೆಲವೇ ದಿನ ನನ್ನ ಈ ಜಾಗೆ ಒಂದು ಅಡ್ವಾನ್ಸ್ ಆಯ್ಸಾತು ಪ್ರತಿಯೊರಿಯನ ಇಲ್ಲಡೆಗಳ ಬರ್ಪ ಮನಪೂರ್ವಕವಾದ ಮನ ಜಿಂಜಿದ ನಿಖಲು ಮಾತೆಲ್ಲ ಆರ್ಥಿಕ ಸಹಕಾರ ಕೊಡ್ದು ಸಹಕರಿಸೋಡು ಅಂಚೆನೆ ನಮ್ಮ ಚಂದ್ರ ಸೂಚ್ಯಲ್ ಅಂಚೆನೆ ರಾಜಶೇಖರ್ ಕೋಟ್ಯನ್ ಎ ಶೇಖರ್ ಅಂಚೆ ನವೀನ್ ಚಂದ್ರ ಡಿ ಸುವರ್ಣರ್ ಮಿಕ್ಕಲು ಮಾತೆಲ್ಲ ಈ ಜಾಗದ ಬಗ್ಗೆ ನಿಖಲು ದೆಪ್ಪೋಡೆ ನಿಖಲು ಎಂಕಲು ಬೇರೆ ಸಹ ಉಲ್ಲ ಭರವಸೆಯನ್ನು ಕೊಡ್ತೇವೆ ಅವೇಲಕ ನಿಖಲ ತೆರಿಪವನು ದಾರ ಬಂಡ ಒಂಜಿ ಸೆನ್ಸ್ ಜಾಗೆಗೆ ಸಾಧಾರಣ 4 ಲಕ್ಷ ಮುಟ ಬೋಂಡು ನಮ್ಮ 45 ಸೆನ್ಸ್ ಸಾಧಾರಣ ಒಂಜಿ 2 ಕೋಟಿ ಮುಟದ ಯೋಜನೆ ಐಟ್ ಕಡಿಮೆ ಪಕ್ಷ ನಮ್ಮ ಒಂಜಿ ಬಿಲ್ಲವ ನಿರ್ಮಾಣ ಒಂಜಿ 10 ಕೋಟಿದ ಯೋಜನೆ ನಮ್ಮಲ್ಲ ತಯಾರಾವಡಪ್ಪು ಅಂಚ ನಮ್ಮ ಸಮಾಜ ಬಂಧುಲು ಕೆಲದಕ್ಕೇಂದ್ರೆವು ಈ ಸಂಗೊಡು ಏತ ಕಾಸು ಉಂಡು ರೆಡಿಯಾದ ದಯಮಂತ ಜನಕರು ಮಾತಿರಲ್ಲ ಈತ್ನದ ವಿಷಯ ತೆರೆಯೊಂದರ್ಲಾರ ಮೂಲ ಒವ್ವೇ ಕಾಸಿತ್ತದ ಕಾರ್ಯಕ್ರಮ ಆತಿಜ್ಜಿ ಪ್ರತಿ ಒಂಜಿ ಅಂತ ಗುರುಮಂದಿರ ಆವಾಡು ಅನ್ನಛತ್ರ ಆಡು ಭೋಜನಗ್ರಹ ಆಡು ಒವ್ವೇ ಕಾರ್ಯಕ್ರಮ ಅನ್ಪಲಾಗ ಆ ಸಂದರ್ಭಡು ಸಮಾಜ ಬಂದು ಸಂಪೂರ್ಣ ಸಹಕರಿಸ್ತಿರು ಕೂಡಲೇ ವ್ಯವಸ್ಥೆ ಆತನು ಅಂಚೆನೆ ಈ 2 ಕೋಟಿ ಯೋಜನೆ ಅತಿ ಶೀಘ್ರ ಆಪಣ ಪನ್ಪಣ ಭರವಸೆ ಎಂಕ್ಲಿ ಮಾತಿರ್ಲುಂಡು ಇಂಕ್ಲು ಮಾತಿರ್ಲ ಬನ್ನ ಇಂಕ್ಲು ಮಾತಿರ ತಯಾರಾಗ್ತದೆ ಸಂಪೂರ್ಣ ಸಹಕಾರ ಕೊರಡು ಒಣದಿಕ್ಲ ವಿನಂತಿ ಅಂತಂದು ಈ ಸಮಯಗೂ ಅವಕಾಶ ಹೊಂದಿಸೊಂದು ಈ 2 ಪಾತಿರ ಸಮಾಪ್ತ ಅನ್ಪೆ ಮಾತಿರ್ಲ ಸಂಪೂರ್ಣ ಸಹಕಾರ ಶುರುವಾವಡ ಅಂಡ ನೆಕ್ ನಮಕ್ ನಮ್ಮ ಬಹುಶಃ ಸುಮಾರೊಂಜಿ 35 ವರ್ಷದ ದುಂಬು ದುವೆ ನೇಷನಲ್ ಹೈವೇಡ್ ಪೋಂದುಪ್ಪನಾಗ ಈ ಕೊಲ್ಯ ಬಿಲ್ಲವ ಸಂಘದ ಕಟ್ಟಡ ಅರ್ಧೋಡು ಕಟ್ಟದ ಸುಮಾರು ಸಮಯ ಉಂತುದಿತ್ತು ಆಂಡ ಐದು ಬೊಕ್ಕ ಪೂರ ನಮ್ಮ ಸಮಾಜ ಬಾಂಧವ್ಯರನ್ನ ಸಹಾಯ ಸಹಕಾರಡು ಪೊರ್ಲುಡು ಅವು ಸಮಾಜ ಭವನ ನಿರ್ಮಾಣ ಆದು ಐತೊಡೆಗೆ ಗುರುಮಂದಿರಲ ಪೊರ್ಲುಡು ನಿರ್ಮಾಣ ಆದು ಇನಿಕ್ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಪಾಡೊಂದು ಜನಸೇವೆ ಬೇತೆ ಬೇತೆ ಜನಸೇವಾ ಕಾರ್ಯಕ್ರಮಗಳನ್ನು ಮನ್ಪುನ ಈ ಬಿಲ್ಲವ ಸೇವಾ ಸಂಘ ಕೊಲ್ಯ ನೆತ್ತ ದುಂಬುದ ಅಧ್ಯಕ್ಷರನಕ್ಲೇನು ಅವಳ ಅವಳ ಬೊಕ್ಕ ಇತ್ಯದ ಪ್ರಸ್ತುತ ಉಪ್ಪುನ ಅಧ್ಯಕ್ಷರನ್ನು ಅವೇ ರೀತಿ ಪದಾಧಿಕಾರಿನಕ್ಲೇನು ಪೂರ ಸದಸ್ಯರನಕ್ಲೇನು ಪ್ರಥಮವಾದ ಯಾನ ಹಾರ್ದಿಕವಾದ ಅಭಿನಂದಿಸಂದಿಲ್ಲ ದಯಪನಗ ಎಡ್ಡೆ ಒಂಜಿ ಕಾರ್ಯ ಕೆಲಸ ಮತ್ತೊಂದುಲ್ಲೇರು ಈ ನಮ್ಮ ಸೇವಾ ಸಂಘ ಸಮಾಜ ಸೇವಾ ಸಂಘ ದಯಪನಗ ಬೇತೆ ಬೇತೆ ಸಂಘೋಲೇನ ತೂವೊಂದುಲ್ಲೆ ಆಂಡ ಅಂಚಿನ ಒಂಜಿ ಕ್ರಿಯಾಶೀಲ ಒಂಜಿ ಸಂಘ ಬನ್ನಗ ಕೊಲ್ಯ ಬಿಲ್ಲವ ಸೇವಾ ಸಂಘ ಅಂಚಾದ ಮೊಕಲ್ನ ಈ ಒಂಜಿ ಸೇವೆ ಕುಡಲ ಹೆಚ್ಚಿನ ರೀತಿಯ ಸಮಾಜಗೂ ಅರ್ಪಣೆ ಆಪಿಲಕ ಗುರುವರಿಯರು ಮೊಗಲೆ ಸರ್ವ ರೀತಿದ ಶಕ್ತಿ ಕೊರಡು ಬಂದು ಪನೊಂದುಲ್ಲೆ ವೇದಿ ಸಭಾಭವನಡು ಎದುರುಡು ಕೊಲೊಂದುಲ್ಲೇರು ಹಿರಿಯರು ಈ ಒಂಜಿ ಕೊಲ್ಯ ಬಿಲ್ಲವ ಸಂಘದ ಸ್ಥಾಪನೆ ಕಾರಣಕರ್ತರಾದ ಪುನಃ ಡಾಕ್ಟರ್ ರಾಮಾನುಜಂ ಮೇರು ಎಂಗೆ ತಿರಿಲಕ್ಕನೆ ಬಾರಿ ಮಲ್ಲ ಸಮಾಜ ಸೇವಕ್ಕೆ ಒಂಜಿ ಡಾಕ್ಟ್ರು ವೈದ್ಯರಾದಲ ಸೇವೆ ಸಲ್ಲಿಸ ಒಂದುಲ್ಲೇರು ನಮ್ಮ ಸಮಾಜಗುಲ ಒಂಜಿ ಕೀರ್ತಿಕರ ದಿನಚಿನ ಶ್ರೀಯುತ ಡಾಕ್ಟರ್ ರಾಮಾನುಜರಿಗೆ ಯಾನು ಅಭಿನಂದಿಸೊಂದು ನಮ್ಮ ಸುಮಾರು ಒಂಜಿ ಶತಮಾನದ ದುಂಬು ನಮ್ಮ ಸಮಾಜ ಬಾರಿ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಆರ್ಥಿಕವಾದ ಪಿರವರಿದಿತ್ತು ಆಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ದಿವ್ಯ ಸಂದೇಶದ ಪರಿಣಾಮವಾದ ನಮ್ಮ ಸಮಾಜ ಬೇತೆ ಬೇತೆ ರೀತಿಡು ಅಭಿವೃದ್ಧಿ ಸಾಧಿಸಂಡು ಇತ್ತೆ ನಮ್ಮ ಸಮಾಜಡು ಮಸ್ತ್ ವಿದ್ಯಾವಂತರುಲ್ಲೇರು ಮಸ್ತ್ ಡಾಕ್ಟರ್ ನಕಲುಲ್ಲೇರು ಇಂಜಿನಿಯರ್ ನಕಲುಲ್ಲೇರು ಉದ್ಯಮಿಲುಲ್ಲೇರು ಆರ್ಥಿಕವಾದಲ ನಮ್ಮ ಬಲ ಹೊಂದುಲ್ಲ ಆಂಡ ಈ ಸಂತೋಷದ ವಿಷಯ ನಮ್ಮ ತಿರಿದಿತ್ತಂದಲ್ಲ ನಮ್ಮ ಸಮಾಜ ನಮ್ಮ ಈ ಜಿಲ್ಲೆದ ಗ್ರಾಮೀಣ ನಮ್ಮ ಪ್ರದೇಶಗೂ ಪೋಂಡ ನಮ್ಮ ಸಮಾಜದ ಯುವ ಜನಕಲು ಯುವ ಜವನೀರು ಸರಿಯಾದ ಸಾಧಿಡು ಪೋಂದುಜ್ಜೇರು ಇದು ಪನ್ಪಿನ ಭಾರಿ ಬೇಜಾರದ ವ್ಯವಸ್ಥೆ ವಿಷಯ ನಮ್ಮ ತೋಂದುಲ್ಲ
ದಿನನಿತ್ಯ ಪೇಪರ್ ನಮ್ಮ ತೂಂಡ ಓವೊಂಜಿ ಅಪರಾಧ ಉಪ್ಪಡು ಆ ಅಪರಾಧ ಪುದರುಪ್ಪುನಿ ಓವುಲೊಂಜಿ ಪೂಜಾರಿ ಇದು ಭಾರಿ ಒಂಜಿ ಬೇಜಾರು ವಿಷಯ. ದಯಪನ ಪ್ರತಿ ಒಂಜಿ ನಮ್ಮ ಸಂಘಟನೆದಕ್ಕೂ ನೆತ್ತ ವಿಚಾರವಾದ ನಮ್ಮ ಭಾರಿ ಒಂಜಿ ಜೋರಾದ ನಮ್ಮ ಆಲೋಚನೆ ಮನ್ಪುನ ನಂಗೆ ಪರಿಸ್ಥಿತಿ ನಂಗೆ ಬೈತು. ಇದು ದಾಯಪನಗ ಜೋಕುಲು ವಿದ್ಯಾವಂತೇರು ಅಕಲು ಸಮಗಟ್ಟು ವಿದ್ಯಾವಂತೇರು ಆತುಜೇರು ಹಂಚಾದ ಆ ಒಂಜಿ ಜ್ಞಾನ ಅಕ್ಲೆಗೆ ಅಕ್ಲಿನ ಜವಾಬ್ದಾರಿ ಅಕ್ಲೆ ಸಮ ತೆರಿವಂದೆ ಏರೇರ್ನ ಪಾತೆರಕ್ಕೇನೊಂದು ಅಕಲು ಈ ಅಪರಾಧಲೋಡು ಪೂರ ಪಿರವು ಪೋದು ಜೀವನ ಪರ್ಯಂತ ಜೈಲು ಸೇರುನ ಪರಿಸ್ಥಿತಿ ಅಕ್ಲೆಗಾತು. ಐತ ಪರಿಣಾಮದಾದ ಬಂದಾಗ ಅಕಲ್ನ ಇಲ್ಲಡು ಅಕಲು ಏರು ಕುಟುಂಬವುಲ್ಲೇರು ಅಕಲು ಪೂರ ಇಂಚಿನೊಂದು ಕಷ್ಟ ಅನುಭವಿಸುವ ಪರಿಸ್ಥಿತಿ ಉಂಟು. ಅಂಚದ ಇಂಚಿನ ವಿಷಯಲು ಇಂಚಿನ ಆಯರ ಬಲ್ಲಿ ಅವಡಂಡ ಆಯರ ಬಲ್ಲಿ ನೆಕ್ಕು ನಮ್ಮದಾದ ಮನ್ಪೂಡು ಬಂದಾಗ ಈ ಯುವ ಜನಾಂಗಗೂ ಸರಿಯಾದ ಮಾರ್ಗದರ್ಶನ ಕೊರಪುನಂಚಿನ ಕಾರ್ಯಕ್ರಮ ನಮ್ಮ ಸಂಘ ಸಂಸ್ಥೆಲಿಡು ಪಾಡು ಕಾರ್ದು ಅಕ್ಲೆಗೆ ಈ ಜವನೇರಿಗೆ ಅಕ್ಲೆಗೆ SSLC ಆಯ ಬೊಕ್ಕ ದಾದ ಮನ್ಪೋಲಿ ಅಕ್ಲು ಶಿಕ್ಷಣಡು ಸಮ ದುಂಬು ಪೋಂದಿಜೇರು ಬಂದಾಂಡ ಅಕ್ಲೆಗೆ ತಾಂತ್ರಿಕ ತರಬೇತಿ ಏತೇ ನಮ್ಮ ಜವನೇರಂತೂ ಒಂದಿಲ್ಲ ಅಕಲು ಈ ತಾಂತ್ರಿಕ ತರಬೇತಿ ITI ಅವಾರ್ಡು ಡಿಪ್ಲೊಮಾ ಅವಾರ್ಡು ದಾದಾಂಡಲೊಂಜಿ ಕಲ್ತದ್ದು ಅಕಲು ಐದು ಬೊಕ್ಕ ಅಕಲೊಂಜಿ ಕಾರ್ದಮಿತ ಅಕಲು ಉಂತುಲಕ ಆವಡು ಬಂದು ನಾನು ಪನ್ನೊಂದು ನೆಕ್ ನಮ್ಮ ಸಂಘ ಸಂಸ್ಥೆದಕ್ಕಲು ಪ್ರಯತ್ನ ಮಾಡ್ಬೋದು. ನಮ್ಮ ಜವನೇರ್ನ ವಿದ್ಯಾಭ್ಯಾಸಗೂ ನಮ್ಮ ಹೆಚ್ಚಿನ ಪ್ರೋತ್ಸಾಹ ಕೋರುಡು ಅಪಾಂಡ ನಮ್ಮ ಸಮಾಜ ದುಂಬು ಬರಿಯರೆ ಸರ್ವ ರೀತಿಯ ಅಭಿವೃದ್ಧಿ ಹೊಂದರೆ ಸಾಧ್ಯ ಉಂಟು ಪನ್ನೊಂದು ನೆಕ್ ಪೂರಕವಾದ ನಮ್ಮ ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ದ ಮುಖೇನ ನಮ್ಮ ಸಮಾಜದ ಜೋಕ್ಲಿಗೆ ಪ್ರಯೋಜನ ಆಯರೆ ನಮ್ಮ ಒಂಜಿ ಬಿಲ್ಲವ ಹಾಸ್ಟೆಲ್ ಯೋಜನೆಯನ್ನು ಪಾರ್ದಿತ್ತ. ಈ ಯೋಜನೆ ದಯಮಂತ ಬಂದಾಗ ಯಾನು ತೂಯಿನಾಗ ನಮ್ಮ ಸಮಾಜದ ಗ್ರಾಮೀಣ ಪ್ರದೇಶಡುಪ್ಪುನ ಆರ್ಥಿಕವಾದ ಕಷ್ಟೋಡುಪ್ಪುನಂಚಿನ ನಮ್ಮ ಸಮಾಜ ಬಾಂಧವ್ಯರಿಗೆ ಅಕ್ಲಿಗೆ CET ಈ ಗೌರ್ಮೆಂಟ್ ಬೇತೆ ಬೇತೆ ಸ್ಪರ್ಧಾತ್ಮಕ ಪರೀಕ್ಷೆಲಿಡು ಅಕಲು ಪಾಸಾದ ಅಕ್ಲಿಗೆ ಇಂಜಿನಿಯರಿಂಗ್ ಮೆಡಿಕಲ್ ಅಥವಾ ಬೇತೆ ಬೇತೆ ವೃತ್ತಿಪರ ಶಿಕ್ಷಣಡು ಅಕ್ಲಿಗೆ ಸೀಟ್ ಗೌರ್ಮೆಂಟ್ ಸೀಟ್ ತಿಕ್ಕೊಂಡಲ್ಲ ಅಕಲು ಗ್ರಾಮೀಣ ಪ್ರದೇಶದ್ದು ಕುಡ್ಲಾಗ ಬತ್ತದು ಅಲ್ಪ ಅಕಲು ಕಲ್ಪೆರೆ ಉಂತೆರೆ ಅಕಲು ಹಾಸ್ಟೆಲ್ ಕುಲ್ಲೋಡು ಆ ಹಾಸ್ಟೆಲ್ ಕುಲ್ನಾಗ ಅಲ್ಪ ಹಾಸ್ಟೆಲ್ ಭಾರಿ ಅಕ್ಲಿಗೆ ದುಬಾರಿ ಹಾಕೊಂಡು ಜಾಸ್ತಿ ಕಾಸ್ಟ್ಲಿ ಹಾಕೊಂಡು ಆ ದೃಷ್ಟಿಡು ಅಕಲು ಆ ದುಬಾರಿ ಹಾಕೊಂಡು ಬಂದದ್ದು ಎನ್ನದು ಅವೇನು ತಿಕ್ಕಿನ ಗೌರ್ಮೆಂಟ್ ಸೀಟ್ಲ ಬುಡ್ದು ಪೋಪಿನ ಪರಿಸ್ಥಿತಿ ಏತೇ ನಮ್ಮ ಸಮಾಜದ ಜವನೇರಿಗೆ ಬೈದು ಐಕೋಸ್ಕರ ಅಕ್ಲೆ ಐನಾತ್ ಕಮ್ಮಿ ವೆಚ್ಚೋಡು ಅಕ್ಲೆ ಐನಾತ್ ಫ್ರೀ ಆದ ಅಕ್ಲಿಗೆ ಹಾಸ್ಟೆಲ್ ಒಂಜಿ ವ್ಯವಸ್ಥೆ ಮನ್ಪುಲಕ್ಕ ಮಂತದು ಇತ್ತೆ ಸುಮಾರು 100 ಜೋಕ್ಲಿಗೆ ಕುಲ್ಲುನಂಚಿನ ಒಂಜಿ ಬಹುಮಾಡಿ ಕಟ್ಟಡ 5 ಮಾಳಿಗೆದ ಒಂಜಿ ಸುಸಜ್ಜಿತವಾಯಿನ ಕಟ್ಟಡ ಮಂಗಳೂರು ನಗರದ ಕುಂಜತ್ ಬೈಲ್ ಗ್ರಾಮೋಡು ಅವು ಸಂಪೂರ್ಣ ಅದು ಉಂಡು ಎಲ್ಲಂಜಿ ಏಪ್ರಿಲ್ 14 ಅವೇನು ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಆದ ಪುನಃ ಶ್ರೀಯುತ BS ಯಡಿಯೂರಪ್ಪರು ಅವೇನು ಲೋಕಾರ್ಪಣೆ ಮಂತೊಂದುಲ್ಲೇರು. ಈ ಒಂಜಿ 5 ಕೋಟಿದ ಸುಮಾರು 5 ಕೋಟಿ ಖರ್ಚಿದ ಈ ಯೋಜನೆಯನ್ನು ಯಾನು ನಿರ್ಮಾಣ ಮಂತದ್ದು ಅವೇನು ಸಮಾಜಗೂ ಅರ್ಪಣೆ ಮಂತೊಂದುಲ್ಲೆ ಹೆಚ್ಚಿನ ನಮ್ಮ ಸಮಾಜ ಬಾಂಧವ್ಯರು ಅಂದೇನು ನಮ್ಮ ಸಮಾಜದ ಗ್ರಾಮೀಣ ಪ್ರದೇಶಡುಪ್ಪುನ ನಮ್ಮ ಜವನೇರಿಗೆ ತೀರ್ಪದು ನೆತ್ತ ಪ್ರಯೋಜನ ದೆತ್ತೊಂಡ್ಲಕ್ಕ ಆವಾಡು ನಮ್ಮ ಪನ್ನೊಂದು ಇತ್ತೆ ತಾನೇ ಪಾತೆರ್ನ ನಮ್ಮ ಕೊಲ್ಯ ಬಿಲ್ಲವ ಸಂಘದ ಪದಾಧಿಕಾರಿ ಪಂಡೇರು ದಾದಾಪನ್ನ ಕೈತಲ್ದ 45 ಸೆನ್ಸ್ ಜಾಗೆ ಖರೀದಿ ಮಂತರು ಐಟ್ ಬಹುಮಹಡಿ ಕಟ್ಟಡ ಪಡೆದು ವಿಶಾಲವಾದ ಕಾರ್ ಪಾರ್ಕಿಂಗ್ ಅವೇ ರೀತಿ ನಮ್ಮ ಮಲ್ಲ ವಿಶಾಲವಾದ ಪುನಃ ಸಭಾಗೃಹ ನಿರ್ಮಾಣ ಮನ್ಪುನಂಚಿನ ಯೋಜನೆ ಉಂಡು ಮನೋದು ಭಾರಿ ಸಂತೋಷ. ಆಯ್ನಾದ ಬೇಗ ಈ ಯೋಜನೆಲು ಕಾರ್ಯಗತ ಆವಡು ಪನ್ನೊಂದು ಎನ್ನರ ಸಂಪೂರ್ಣ ಈಕ ಸಹಾಯ ಸಹಕಾರ ಕೊರ್ಪೆ ಪನ್ನೊಂದು ಇತ್ತೆ ತಾನೇ ಶ್ರೀಯುತ ಜಯಂತ್ ನಡುಬೇಲ್ ಮೇರು ನಮ್ಮ ಗೆಜ್ಜೆಗೇರಿ ನಂದನ ಬಿತ್ತಲ್ದ ಈ ಎಲ್ಲಂಜಿ ನಡಪುನಂಚಿನ ಆಯ್ತ ಬ್ರಹ್ಮಕಲಶ ಈ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಯಾನ ಮೂಲ ಬಿಡುಗಡೆ ಮಂತೆ. ಈ ಒಂಜಿ ನಮ್ಮ ಸಮಾಜದ ವೀರ ಪುರುಷರು ಕಾರ್ಣಿಕ ಪುರುಷರಾದ ಪುನಃ ಕೋಟಿ ಚೆನ್ನೈರ್ನ ಈ ಒಂಜಿ ಮೂಲ ಸ್ಥಾನ ಈ ಗೆಜ್ಜೆಗಿರಿ ಕ್ಷೇತ್ರದ ಈ
ಬ್ರಹ್ಮ ಕಲಶ ಒಂಜಿ ಬಾರಿ ಯಶಸ್ವಿಯಾದ ನಡಪಡು ನಮ್ಮ ಸಮಾಜದಕಲು ಪೂರೆರ್ಲ ಒಟ್ಟು ಸೇರಿದು ಈ ಕಾರ್ಯಕ್ರಮವನ್ನು ಒಟ್ಟಿಗೆ ನಮ್ಮ ಒಂದು ಎಡ್ಡೆ ರೀತಿಡ್ ಮಂತದ ಸಮಾಜದ ಕೀರ್ತಿ ಬೆಳಗುಲಕ ಮನ್ಪುಗ ಬಂದ ನಿಖಿಲಕ್ಕೇನೊಂದು ಖುಷಿ ಪಟ್ಟು ನೆರಳ ಗೆಂದಿನಕಲು ಈ ಒಂಜಿ ಪೊರ್ತುಡು ಮಿತ್ತರ್ಮದ ಚಾವಡಿಗೆ ಬತ್ತದ ಇನಾಮನು ಸ್ವೀಕಾರ ಮಲ್ಪಡು ಗೆಂದಿನಕ್ಲೆನ ಪೊಲಬುನು ಕೊರಿಯರುಳ್ಳರು ಗೊಬ್ಬುದ ಕಾರ್ಯಂತರು ಶ್ರೀ ಹರೀಶ್ ಮುಂಡೋಳಿ ದಯದಿದ್ದು ಈ ಒಂಜಿ ಗೊಬ್ಬುಡು ಪಾಲ್ಪಡಿದ ಇನಾಮು ಗೆಂದಿನಕಲು ಬೇಗ ಬೇಗ ಈ ಒಂಜಿ ಇನಾಮ ಕೊರ್ಪುನಂಚಿನ ಕಾರ್ಯಕ್ರಮನು ಸುರುಕಾದು ಈ ಒಂಜಿ ಸಮಾರಂಭನು ಉದೀಪನ ಮಂಚಂಚಿನ ಡಾಕ್ಟರ್ ರಾಜಶೇಖರ್ ಕೋಟ್ಯಾನ್ ಬೇರು ಅರ್ನ ಅಮೃತ ಹಸ್ತಾಡು ಕೊರಡು ಪಂದು ಯಾನು ವಿನಂತಿ ಮಲ್ತಂದಿಲ್ಲ ಸುರುಕಾದು 1ನೇ ಕ್ಲಾಸ್ ಇರ್ದು 4ನೇ ಕ್ಲಾಸ್ ಮುಟ್ಟ ಆಂಜೋಕ್ಲೆನ 500 ಮೀಟರ್ ಓಟ ಪ್ರಥಮ ಶ್ರೇಯಸ್ ದಯಮಲ್ತದ ಐನಾತ್ ಬೇಗ ಬರ್ತದೆ ಈ ಒಂಜಿ ಪ್ರಶಸ್ತಿ ನಾಕಲು ಸ್ವೀಕಾರ ಮಲ್ಪಡು ಬಂದು ಕೇನೊಂದುಲ್ಲ ಪ್ರಥಮ ಶ್ರೇಯಸ್ ದ್ವಿತೀಯ ದೈವಿಕ್ ತೃತೀಯ ಹಿಮಾಂಶು ಅಂಚನೆ ಪೊಂಜೋಕ್ಲೆನ 500 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ಶ್ರೇಯ ಪಿ ದ್ವಿತೀಯ ಯಶಿಕಾ ತೃತೀಯ ಭುವಿಕಾ ಆರ್ ಅಮೀನ್ ಪ್ರಥಮ ಶ್ರೇಯ ಪಿ ದ್ವಿತೀಯ ಯಶಿಕಾ ತೃತೀಯ ಭುವಿಕಾ ಆರ್ ಅಮೀನ್ ಸೋಲ್ಮೇಲು ರಾಜಶೇಖರ್ ಡಿ ಕೋಟ್ಯಾನ್ರೆ ಅಂಚನೆ ದ್ವಿತೀಯ ಪ್ರಥಮ್ ತೃತೀಯ ಚಿಂತನ್ ಐದನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಪೊಂಜೋಕ್ಲೆನ 200 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ತ್ರಿಷಾ ದ್ವಿತೀಯ ಪ್ರಣವಿ ತೃತೀಯ ಮನ್ವಿತಾ ಪ್ರಥಮ ತ್ರಿಷಾ ದ್ವಿತೀಯ ಪ್ರಣವಿ ತೃತೀಯ ಮನ್ವಿತಾ ವಿಕೆಟ್ಗೆ ಗುರಿಡುವುದು ಪ್ರಥಮ ಪ್ರತೀಶ್ ಮಡ್ಯಾರ್ ದ್ವಿತೀಯ ಪೂಜಿತ್ ಕೊಲ್ಯ ತೃತೀಯ ಶಮಾಂಕ್ ಎಚ್ ಕೋಟೆಕಾರ್ ಪ್ರಥಮ ಪ್ರತೀಶ್ ಮಡ್ಯಾರ್ ದ್ವಿತೀಯ ಪೂಜಿತ್ ಕೊಲ್ಯ ತೃತೀಯ ಶಮಾಂಕ್ ಎಚ್ ಕೋಟೆಕಾರ್ ಜೋಕ್ಲಿಗೆ ದಾಟಿದ ಹೊರಟು ಪ್ರೋತ್ಸಾಹ ಮಲ್ಪಡು ಬಣ್ಣದ ಮಾತೇಡಲ್ಲ ಭಿನ್ನಾಯ ಮಲ್ತೊಂದಲ್ಲ ಬಂದಲ ಈ ಜೋಕುಲು ನನ್ನ ದುಂಬಗಲ ನಮ್ಮ ಪ್ರತಿ ವರ್ಷ ಬಂದಾಡ ವಿನಂತಿ ಬಂದಲ್ಲ ಪ್ರಥಮ ಇಮಾಂಶ್ ಕನೀರ್ ತೋಟ ದ್ವಿತೀಯ ಲೇಖನ್ ಕೋಟೆಕರ್ ತೃತೀಯ ತುಷಾರ್ ಕೊಲ್ಯ ವಿಕೆಟ್ಗೆ ಗುರಿ ಇಡುವುದು 1ನೇ ತರಗತಿ 4ನೇ ತರಗತಿ ಬಾಲಕಿಯರ ವಿಭಾಗ ಪ್ರಥಮ ವೈಷ್ಣವಿ ದ್ವಿತೀಯ ಮಾನ್ವಿ ಕೊಲ್ಯ ತೃತೀಯ ಧ್ರುವಿ ಪ್ರಥಮ ವೈಷ್ಣವಿ ದ್ವಿತೀಯ ಮಾನ್ವಿ ಕೊಲ್ಯ ತೃತೀಯ ಧ್ರುವಿ ವಿಕೆಟ್ಗೆ ರಿಂಗ್ ಹಾಕುವುದು 1ನೇ ತರಗತಿಯಿಂದ 5ನೇ ತರಗತಿ ಪ್ರಥಮ ಧ್ರುವಿ ಕೊಲ್ಯ ದ್ವಿತೀಯ ಖುಷಿ ದುಂಬುದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ
LKG UKG ಮಕ್ಕಳ ವಿಭಾಗದಲ್ಲಿ ಪ್ರಥಮ ಮಹೀನ್, ತೃತೀಯ ಭುವನ್, ಶರ್ಮಿ ಬಕ್ಕ ತನುಷ ಇತ್ತಿನ ದಯಮಾಲ್ತದ ಬರೋಡು. 5 ಬಕ್ಕ ಪ್ರಥಮ ತ್ರಿಷಾ, ದ್ವಿತೀಯ ಪ್ರಣವಿ, ತೃತೀಯ ಮನ್ವಿತ. ಐದನೇ ಕ್ಲಾಸ್ ಹಿಡಿದು 100 ಮೀಟರ್ ಓಟ ಹುಡುಗರು ಪ್ರಥಮ ಧ್ಯಾನ್. ಒಂಜಿ ಬಹುಮಾನ ವಿತರಣಾ ದುಂಬುದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಶ್ರೀ ಸಂಜೀವ ಪೂಜಾರಿ ಗುರಿಕಾರ್ಯರು ಬಿಲ್ಲವ ಸಮಾಜ ಸಜಿಪ ಮೇರು ಕೊರಡು ಪಂದು ಕೆನ್ನುದಿಲ್ಲ. ತೃತೀಯ ಶ್ರಾವಣ್. 8ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟದ 100 ಮೀಟರ್ ಓಟ ಬಾಲಕರು ಪ್ರಥಮ ಸ್ವಸ್ತಿಕ್, ದ್ವಿತೀಯ ವಿಜೇತ್, ತೃತೀಯ ಸೌಜನ್. ವಿಭಾಗ ಪ್ರಥಮ ಸ್ವಸ್ತಿಕ್, ದ್ವಿತೀಯ ವಿಜೇತ್, ತೃತೀಯ ಸೌಜನ್. ಪುರುಷರ 100 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ಯತೀಶ್ ವೆಂಕಯಿತ್ಲು, ದ್ವಿತೀಯ ಶಶಿಕಾಂತ್ ಪರಿಯತ್ತೂರ್. ದುಮ್ಮದ ಬಹುಮಾನ ವಿತರಣಾ ಕಾರ್ಯಕ್ರಮವನ್ನು ಸಂಘದ ಅಧ್ಯಕ್ಷರನ್ನ ವೇಣುಗೋಪಾಲ್ ಬೇರೆ ಕೊರಡು ಪಂದು ಕೇನೊಂದಿಲ್ಲ. ತೃತೀಯ ಆನಂದ್ ಅಮೀನ್ ಸೋಮೇಶ್ವರ. ಕಿರಿಯರ ಕ್ರಿಕೆಟ್ ಪಂದ್ಯಾಟ ಪ್ರಥಮ್ ಮತ್ತು ತಂಡ. ಕಿರಿಯರ ಕ್ರಿಕೆಟ್ ಪ್ರಥಮ್, ದ್ವಿತೀಯ ಧ್ಯಾನ್ ತಂಡ. ದುಮ್ಮದ ಬಹುಮಾನ ವಿತರಣೆ ನಿಮಿತ್ತ ಶ್ರೀಯುತ ಸಂಜೀವ ಪೂಜಾರಿ ಗುರಿಕಾರ್ಯರು ಬಿಲ್ಲವ ಸೇವಾ ಸಮಾಜ ಸಜಿಪ ವಿಭಾಗ 100 ಮೀಟರ್ ಓಟ ಯಕ್ಷಿತಾ ಉಳ್ಳಾಲ್, ಸೋನಿಯಾ ಕೊಲ್ಯ, ಅಶ್ವಿನಿ ಕೊಲ್ಯ. ಮಹಿಳೆಯರ ಮುಕ್ತ ವಿಭಾಗ 100 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ಸೋನಿಯಾ ಕೊಲ್ಯ, ಅಶ್ವಿನಿ, ಯಕ್ಷಿತಾ. ಪ್ರಥಮ ಸೋನಿಯಾ ಕೊಲ್ಯ, ಅಶ್ವಿನಿ, ಯಕ್ಷಿತಾ. ಮಹಿಳೆಯರ ವೇಗದ ನಡಿಗೆ ಪ್ರಥಮ ಶಕುಂತಲ, ದ್ವಿತೀಯ ಹೇಮಲತಾ, ತೃತೀಯ ಸುನೀತಾ. ಮಹಿಳೆಯರ ವೇಗದ ನಡಿಗೆ ಪ್ರಥಮ ಶಕುಂತಲ, ವೇಗದ ನಡಿಗೆ ಹಿರಿಯರು ಪ್ರಥಮ ಯಶೋಧರ್, ದ್ವಿತೀಯ ಬಾಳಪ್ಪ ಪೂಜಾರಿ. ದುಮ್ಮದ ಬಹುಮಾನ ವಿತರಣಾ ಕಾರ್ಯಕ್ರಮನು ಶ್ರೀಯುತ ಆನಂದ್ ಮಲಿಯಲ್ ಕೊಡಿ ಬೇರೆ ನಡಪಾದ ಕೊರಡು. ಪುರುಷರ ವೇಗದ ನಡಿಗೆ ಪ್ರಥಮ ಯಶೋಧರ್, ದ್ವಿತೀಯ ಬಾಲಪ್ಪ ಪೂಜಾರಿ. ಮಹಿಳೆಯರ ಗುಂಡೆಸೆತ ಪ್ರಥಮ ಅರ್ಪಿತಾ ಬಕ ಮೋಹಿನಿ ಬೇಕಲು ಜಂಟಿಯಾದ ಪಡೆಯೊಂದೇರು. ಮಹಿಳೆಯರ ಗುಂಡೆಸೆತ ಅರ್ಪಿತಾ ಬಕ ಮೋಹಿನಿ ಪ್ರಥಮ. ಮಹಿಳೆಯರ ಥ್ರೋಬಾಲ್ ಸ್ಪರ್ಧೆ ಬಹುಮಾನ ಪದಡಿನಕಲು ಪ್ರಥಮ ತಂಡ ಅರ್ಪಿತಾ ಕಾಸಿಂಬೆಟ್ಟು ಮತ್ತು ತಂಡ. ದ್ವಿತೀಯ ಲವಿತಾ ಮತ್ತು ತಂಡ.
ಅಂಚನೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಮಹಿಳೆಯರನ್ನ ಪ್ರಥಮ ರಶ್ಮಿತಾ ಮತ್ತು ತಂಡ. ದ್ವಿತೀಯ ಶಶಿಕಲಾ ಮತ್ತು ಮಹಿಳೆಯರ ಡೋಸ್ ಬಾಲ್ ಪ್ರಥಮ ನವೀನ ಮತ್ತು ತಂಡ, ದ್ವಿತೀಯ ನಾಗವೇಣಿ ಮತ್ತು ತಂಡ. ಈ ಒಂಜಿ ಬಹುಮಾನನು ಶ್ರೀತ ನವೀನ್ ಚಂದ್ರ ಡಿ ಸುವರ್ಣ ಬೇರೆ. ಜೋಕ್ಲನ ಸಂಗೀತ ಕುರ್ಚಿ ಪ್ರಥಮ ರಮ್ಯಾ, ದ್ವಿತೀಯ ಖುಷಿ ಮಾಡೂರು. ಪ್ರಥಮ ರಮ್ಯಾ, ದ್ವಿತೀಯ ಖುಷಿ ಮಾಡೂರು. ವಾಲಿಬಾಲ್ ಪುರುಷರ ಪ್ರಥಮ ಶಿರಾಲ್ ಪರ್ಯತ್ತೂರು ತಂಡ, ದ್ವಿತೀಯ ಅಶೋಕ್ ಪರ್ಯತ್ತೂರು ಮತ್ತು ತಂಡ. ಪ್ರಥಮ ಶಿರಾಲ್ ಪರ್ಯತ್ತೂರು ತಂಡ, ದ್ವಿತೀಯ ಅಶೋಕ್ ಪರ್ಯತ್ತೂರು ತಂಡ. ಪುರುಷರ ಕ್ರಿಕೆಟ್ ಪ್ರಥಮ ಯತೀಶ್ ವೆಂಕುಯಿತ್ಲು ಮತ್ತು ತಂಡ, ಪ್ರಥಮ ಯತೀಶ್ ತಂಡ, ದ್ವಿತೀಯ ಆನಂದ ಸೋಮೇಶ್ವರ ತಂಡ. ಹಗ್ಗಜಗ್ಗಾಟ ಪುರುಷರು ಪ್ರಥಮ ಸುರೇಶ್ ಮಾಡೂರು ಮತ್ತು ತಂಡ, ದ್ವಿತೀಯ ಶೇಖರ್ ಪರ್ಯತ್ತೂರು ಮತ್ತು ತಂಡ. ಪ್ರಥಮ ಸುರೇಶ್ ಮಾಡೂರು, ದ್ವಿತೀಯ ಶೇಖರ್ ಪರ್ಯತ್ತೂರು ತಂಡ. ಮಹಿಳೆಯರ ಸಂಗೀತ ಕುರ್ಚಿ ಪ್ರಥಮ ಪ್ರಶಾಂತಿ, ದ್ವಿತೀಯ ಸೌಮ್ಯ ಯೋಗೀಶ್. ದುಂಬದ ಬಹುಮಾನ ವಿತರಣೆ. ಲಕ್ಕಿ ಗೇಮ್ ಪ್ರಥಮ ನಾಗವೇಣಿ, ದ್ವಿತೀಯ ಸ್ವಾತಿ. ಪ್ರಥಮ ನಾಗವೇಣಿ, ದ್ವಿತೀಯ ಸ್ವಾತಿ. ಮಕ್ಕಳ ಡೋಸ್ ಬಾಲ್ ಪ್ರಥಮ ಯಶಸ್ವಿನಿ ಮತ್ತು ತಂಡ, ದ್ವಿತೀಯ ಖುಷಿ ಮಾಡೂರು ತಂಡ. ಪ್ರಥಮ ಯಶಸ್ವಿನಿ ಮತ್ತು ತಂಡ, ದ್ವಿತೀಯ ಖುಷಿ ಮಾಡೂರು ತಂಡ. ಜೋಕ್ಲೆನ ಲಕ್ಕಿ ಗೇಮ್ ಪ್ರಥಮ ವಿನ್ಯಾಸ್, ದ್ವಿತೀಯ ಸ್ವಾತಿ, ತೃತೀಯ ಅದ್ವಿಕ್. ಪ್ರಥಮ ವಿನ್ಯಾಸ್, ದ್ವಿತೀಯ ಸ್ವಾತಿ, ತೃತೀಯ ಅದ್ವಿಕ್. ಚೆಂಡು ಎಸೆಯುವ ಸ್ಪರ್ಧೆ UKG ಪಕ್ಕ ನರ್ಸರಿ ವಿಭಾಗದ ಪ್ರಥಮ ಶಮನ್, ದ್ವಿತೀಯ ಅದ್ವಿಕ್, ತೃತೀಯ ಪ್ರತೀಶ್. ಅಂಚನೆ ಪ್ರೋತ್ಸಾಹಕ ಬಹುಮಾನವಾದ ಶೋಧ್, ಶನಯ, ಮೌರ್ಯ, ಶರ್ಮಿ, ತನುಷ ಬಕ ರಿದಿತ್ ಇತ್ತಿನ ಅದೇ ಮತ್ತು ಐನತ್ ಬೇಗ ಬರುಡು. ಶೋಧ್, ಶನಯ, ಮೌರ್ಯ, ಶರ್ಮಿ, ತನುಷ ಬಕ ರಿದಿತ್. ಮಹಿಳೆಯರ ಕ್ರಿಕೆಟ್ ಪ್ರಥಮ ಅರ್ಪಿತಾ ಮತ್ತು ತಂಡ, ದ್ವಿತೀಯ ಮೋಹಿನಿ ಮತ್ತು ತಂಡ. ದುಂಬುದ ಬಹುಮಾನ ವಿತರಣೆ AJ ಶೇಖರನ್ನೇ ಕೋರ್ಟ್ ಬಂದಾಡ ಯಾನ ವಿನಂತಿ ಮತ್ತೊಂದಿಲ್ಲ. ಮಡಕೆ ಹೊಡೆಯುವ ಸ್ಪರ್ಧೆ ಮಹಿಳೆಯರ ಪ್ರಥಮ ಪ್ರಶಾಂತಿ ಕುಂಪಲ, ಪ್ರಥಮ ಪ್ರಶಾಂತಿ ಕುಂಪಲ. ಅಂಚನೆ ಪುರುಷರ ವಿಭಾಗ ರಕ್ಷತ್ ಕಿನ್ಯ. ಕೊಲ್ಯ ನೆತ್ತ 42ನೇ ವಾರ್ಷಿಕೋತ್ಸವದ ಉದ್ಘಾಟಕರಾದ ಬೈದರು ಶ್ರೀ ಡಾಕ್ಟರ್ ರಾಜಶೇಖರ್ ಕೋಟ್ಯನ್, ಅಧ್ಯಕ್ಷರು ಬಿಲ್ಲವ ಮಹಾಮಂಡಲ ಮುಲ್ಕಿ ಮೇರೆಗೆ ಸಂಘದ ಪರವಾದ ಉಡಲ್ದಿಂಗಿ ಸೊಲ್ಮೇಲಿನ ಸಂದಾಯಿತ ಬಂದದಲ್ಲ.
ಅಂಚನೆ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದರು ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಅಧ್ಯಕ್ಷರು ಅಖಿಲ ಭಾರತ ಬಿಲ್ಲವ ಯೂನಿಯನ್ ಮೆರೆಗಿಲ ಸಂಘದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲ್ ಸಂದೈತ ಮಂತೊಂದಲ್ಲೇ ಮುಖ್ಯ ಬಿನ್ನಿರಾದ ವೈದ್ಯರು ಶೇಷಪ್ಪ ಕೊಟ್ಯಾನ್ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಬಂಟ್ವಾಳ ಮೆರೆಗಿಲ ಸಂಘದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲ್ ಸಂದೈತ ಮಂತೊಂದಲ್ಲೇ ಅಂಚನೆ ಕೂಡರಿ ಬಿನ್ನಿರಾದ ವೈದ್ಯರು ನಮ್ಮ ಎ.ಜೆ. ಶೇಖರ್ ಆಡಳಿತ ಮುಕ್ತೇಶ್ವರ ಉಮಾಮಹೇಶ್ವರಿ ಕ್ಷೇತ್ರ ಕಾಪಿಕಾಡ್ ಮೆರೆಗಿಲ ಸಂಘದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲ್ ಸಂದೈತ ಮಂತೊಂದಲ್ಲೇ